Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Jaya Radha Govinda Radha Govinda Radhe, Jaya Gauranitai Gauranitai Gauranitai, Jaya Gauranitai, Jaya Jaya Prabhupada Prabhupada Prabhupada, Jaya Jaya Prabhupada, Jaya Jaya Prabhupada Prabhupada Prabhupada, Jaya Jaya Prabhupada, Nitai Gaura Hari Bol, Hari Bol, Hari Bol, Nitai Gaura Hari Bol, Nitai Gaura Hari Bol, Hari Bol, Hari Bol, Nitai Gaura Hari Bol. श्री श्री राधा गोविंद की जय, श्री प्रभुपाद की जय। हरे कृष्णा मातरेग्ला, हरे हरे कृष्णा, कृष्ण हरे कृष्णा, हरे कृष्ण माताजी हरे कृष्णा. So Hare Krishna Matregla. So Nama ini first chapter of Bhagavad Gita. हरे कृष्ण माताजी Hare Krishna. So first adhyaya datundu ave nama ini tukaini ಆಯ್ತಾ ದುಂಬು ನಮ್ಮ ಒಂದು ಭಗವದ್ಗೀತೆ ಕ್ಲಾಸ್. ಎಸ್ ಏರ್ ಮಾತ ಫಸ್ಟ್ ಟೈಮ್ ಬರೋದಿಲ್ಲ ಹ್ಯಾಂಡ್ ರೈಸ್ ಮಲ್ಪಾರ, ಹ್ಯಾಂಡ್ ರೈಸ್ ಮಲ್ಪುಲೆ ಫಸ್ಟ್ ಟೈಮ್ ಒಂದು ಕ್ಲಾಸ್ ಕೋರ್ಸ್ ಬರೋದಿಲ್ಲ ಮಾತಾಜಿ 2 ಜನ ಬರಿಯರಲ್ಲ രണ്ട് ಹಿಂದಿದ ಒಂದು ಬೇರೆನ ನಂಬರ್ ಕೊಡ್ತೆ ಮತ್ತೆ ಹಿಂದಿಯಾ ಹಿಂದಿ ಮೂಲ ಆಗ್ಲೇಗ ತುಳು ಕನ್ನಡ ಉಳ ಬರ್ಪುಜಿ ಹಿಂದಿದ ಕ್ಲಾಸ್ 2 ಜನ ಬರ್ಪೆ ಬಂತು ಓ ವಾಟ್ಸ್ಆಪ್ ಮಲ್ಪಲೆ ಆಡ್ ಮಲ್ಪೆ ಹಿಂದಿ ಕ್ಲಾಸ್. ಓಕೆ ಮಾತಾಜಿ. ಸೊ ಎಸ್ 2 ಜನ ಹ್ಯಾಂಡ್ ರೈಸ್ ಮಾಡ್ತಾರೆ. ಸೊ ಅಂಚ ರೂಪಾ ಮಾತಾಜಿ ಹರೇ ಕೃಷ್ಣ. ಎಸ್ ಹರೇ ಕೃಷ್ಣ. ಸೊ ನಿಖಿಲ್ ಫಸ್ಟ್ ಟೈಮ್ ಭಗವದ್ಗೀತೆ ಅಂದಕ್ಕೇನಾಗ ನಿಖಿಲ್ ಅನಿಸಿಕೆ ಎಂಚೆತ್ತಂಡ ಫಸ್ಟ್ ಟೈಮ್ ಒಂದು ಕ್ಲಾಸ್ 12 ದಿನಟ್ಟು ಭಗವದ್ಗೀತೆ ಕಲ್ಪಾವೆರು ಅಂತ ಪನ್ನಾಗ ನಿಖಿಲ್ ಮನಸ್ಸಡ್ ಎಂಚಿನ ಒಂಜಿ ಆಲೋಚನೆ ಬತ್ತಂಡ ಪನ್ಪರ. ಸನ್ನೆಟ್ ಮಲ್ಪೊಲಿ ಏನ ಪೋಡಿ ಒಡ್ಚಿ ದಾಲಾಪುಜಿ ಮಾತ ನಮ್ಮ ಜನಕ್ಕೆ. ಎಸ್ ಇಜ್ಜಿ ಪೋಡಿನತ್ ಇಂಚೆನೆ ಇಷ್ಟಾಂಡಿಂಗ್ ಕೊಂತೆ ಮನಸ್ಸು ಲಾಯ್ಕ್ ಅಪ್ಪುನದೆ. ಎಸ್
ಮನಸ್ ಪೀಸ್ಫುಲ್ ಆಪುಂಡು ರೈಟ್. ಓ ಓ ಥ್ಯಾಂಕ್ ಯು ಮಾತಾಜಿ. ಎಸ್ ಸೊ ಬೇತೆ ಇರುತ್ತರ ಎಸ್ ಇತ ರಿಪೀಟ್ ಮಲ್ಪುನಕಲ್ ನಿಖಲ್ ಪಂಡ್ ನಿಖಲ್ ದಾಯಿಗ ಭಗವದ್ಗೀತೆ ಕ್ಲಾಸ್ ಕೇನೊಂದುಲ್ಲಾರ ಗಡಿಗೊರ ಬೋರ್ ಆಪುಜ ದಿನೋಲ ಬತ್ ಕೇನ್ ಮಾರು ಬೋರ್ ಆಪುಜ ಭಗವದ್ಗೀತೆ ಕ್ಲಾಸ್ ದಿನೋಲ ಕೇನ್ ಕಾಪುಂಡು 2-3 ದಿನ ಇಟ್ಟಿತ್ತೆ ಉಪ್ಪಂದೆ ಬಾರಿ ಬೇಜಾರು ಆತನು ಅಲ್ವೇ ದಾಯಿಗ ರಿಪೀಟ್ ಆವೋಡು ನಾಯಿಗ ಬೇಜಾರ್ ಆಪುಜಿ ಕೇಂದ್ ಅವು ಕೇನ್ಗ ಆಪುರ್ತು ಕೇನ್ಗಂದ ಆಪುಂಡು ಭಗವಂತನ ಮಿತ್ತ ಪ್ರೀತಿ. ಭಗವಂತನ ಮಿತ್ತ ಪ್ರೀತಿ ಮನಸ್ಸಿಗೆ ಶಾಂತಿ ತಿಕ್ಕೊಂಡು ಎಸ್ ಒಂದು ಮಾತ್ರ ನಮಕ್ ಬರ್ಪುನ ಆನ್ಸರ್ಸ್ ರೈಟ್. ಸೊ ಅಂಚಾದ ನಮ್ಮ ಗಡಿಗೊರ ತಲೆ ಒಂಜಿ ಸರ್ತಿ ಕೇನ್ನಾಗ ನಮಕ್ ಖುಷಿ ಆಪುಂಡು ಗಡಿಗೊರ ಕೇಂಡಲ ಎಸ್ ದಿನೋಲ ಕೇನ್ಗಂದ ಆಪುಂಡು ಬಿಕಾಸ್ ಒಂದು ಭಗವದ್ಗೀತೆ ದಾದೊಂಡು ಅವ್ ಖಾಲಿ ಪುಸ್ತಕಾತ್ ಅವ್ ಕೃಷ್ಣ ಪಂತಿನ ಭಗವದ್ಗೀತೆ ಪಂಡಿಂಚಿನ ಫಸ್ಟ್ ಅವೇ ನಮ್ಮ ತೆರೆಯೋನು ಭಗವತ್ ಪಂಡೇರ್ ಕೃಷ್ಣ ಆರ್ ಪಂತಿನ ಒಂದು ಪದ್ಯದ ಸ್ವರೂಪಡಿತ್ತಿನ ಒಂಜಿ ಗ್ರಂಥ. ಸೊ ಉಂದೆನ್ ನಮ್ಮ ಭೌತಿಕ ಗ್ರಂಥದ ಒಟ್ಟಿಗೆ ನಮ್ಮ ಮೆಟೀರಿಯಲ್ ಲೈಫ್ ಒಂದು ಭೌತಿಕ ಜಗತ್ತಡ್ ನಮ್ಮ ಇಂಚಿನ ಒಂಜಿ ಗ್ರಂಥ ಅಂತೂ ಭಗವದ್ಗೀತೆನ ಅವೇನು ಹೋಲಿಕೆ ಮಲ್ಪೆರೆ ಬಲ್ಲಿ ದಯಪಂಡ ಭಗವದ್ಗೀತೆ ದಾದೊಂಡು ಆಧ್ಯಾತ್ಮಿಕ ಗ್ರಂಥ. ಅದಕ್ಕೋಸ್ಕರ ನಮ್ಮ ಭಗವದ್ಗೀತೆದಾದೊಂಡು ಏತ್ ಸರ್ತಿ ಕೇಂಡಲ್ಲ ನಮಕ್ ಗಡಿಗೊರ ಕೇನುಗ ಅಂದ ಹಾಕೊಂಡು ಸೊ ದಟ್ಸ್ ದ ಇಂಚಿನ ಒಂಜಿ ಗ್ಲೋರಿಯಸ್ ಭಗವದ್ಗೀತೆ ಅಂದ. ಸೊ ನಮ್ಮ ಭಗವದ್ಗೀತೆ ಇಂಚ ಕಲ್ಪೋಡು ದಾಯಿ ಕಲ್ಪೋಡು ಅವೆನ್ ಮಾತ ನಮ್ಮ ಇನಿ ಒಂದು ಕ್ಲಾಸ್ ಫಸ್ಟ್ ತೂಕ. ಸೊ ಒಂದು ಭಗವದ್ಗೀತೆ ಕ್ಲಾಸಸ್ ಎಂಚಿನ ಉಂಡಾವ್ ಫ್ರೀಗ್ ಇಸ್ಕಾನ್ ರಾಧಾ ಗೋವಿಂದ ಮಂದಿರ ನಂತೂಡಿಪುನ ಇತ್ತೆ ಕುಳಾಯ್ಡ್ ಆ ಒಂದುಂಡು. ಸೊ ಮುರಾನಿ ರಥಯಾತ್ರ ಅಂಡ್ ಸೊ ಮಸ್ತ್ ಕುಳಾಯ್ದ ಜನಕ್ಕೆಲ್ಲ ನಮಕ್ ಸಪೋರ್ಟ್ ಮಲ್ಪೋಡು ಒಂದು ಟೆಂಪಲ್. ಸೊ ಮಾತೆಲ್ಲ ಭಗವದ್ಗೀತನ್ ಕೇಂದ್ರದ ನಮ್ಮ ಟೆಂಪಲ್ ಮಲ್ಪುನ ಮೇನ್ ಒಂದೆಂಚಿನ ಭಗವದ್ಗೀತೆದ ಪ್ರಚಾರ. ಸೊ ಅದಕ್ಕೋಸ್ಕರ ಹರೇ ಕೃಷ್ಣ. ಸುಕನ್ಯಾ ಮಾತಾಜಿ ಮ್ಯೂಟ್ ಮಾಡ್ಕೊಲ್ಲ ಬೇಕಾಯ್ತಲ್ಲ ಅನ್ಮ್ಯೂಟ್ ಮಾಡ್ತಾನ ಅನ್ನಿಸ್ತದೆ. ಓಕೆ ಅವ ಆಪುಂಡು ಕೆಲವರ ಕ್ಲಾಸ್. ಓಕೆ ಸೊ ಎಸ್ ಸಂಚಾದ ಮಾತಾರ್ಲ ನೆಕ್ ಪ್ರಚಾರ ಮಲ್ಪೊಡು ಐಕೋಸ್ಕರ ಪ್ರಚಾರ ಮಲ್ಪೊಡು ನಮಗ್ ಗೊತ್ತುಪೊಡು ಭಗವದ್ಗೀತಾ ಪಂಡೆಂಚಿನ ಅಂತ. ಸೊ ಐಕೋಸ್ಕರ ಇತ್ತೆ ನಮ್ಮದ ಅದೊಂಜಿ ಭಗವದ್ಗೀತೆನ ಕಲ್ತೊಂದುಲ ಅವ್ ಎಸಿ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ್ ಹಿಸ್ ಡಿವೈನ್ ಗ್ರೇಸ್ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದ್ ಆರ್ನ ಒಂಜಿ ಪುಸ್ತಕದ ಆಧಾರದ ಮಿಂತು ನಮ್ಮ ಭಗವದ್ಗೀತೆನ ಓದೊಂದುಲ ಆರ್ ಭಾವಾರ್ಥನ್ ಮಸ್ತ್ ಎಡ್ಡೆ ಮಂತ್ ಭಾವಾರ್ಥನ್ ಕೊಡ್ತಾರೆ. ಸೊ ಮಾತೆಲ್ಲ ಭಾವಾರ್ಥನ್ ಓದೋಡು ಬೊಕ್ಕ ಅರ್ಥ ಆಪುಂಡು. ಇತ್ತೆ ಆರ್ ಫೌಂಡರ್ ಆಚಾರ್ಯ ಸಂಸ್ಥಾಪಕನ ಆಚಾರ್ಯ ಇಸ್ಕಾನ್ ಪಂಡ ಅಂತಾರಾಷ್ಟ್ರೀಯ ಕೃಷ್ಣ ಪ್ರಜ್ಞಾ ಸಂಸ್ಥೆ ಆರ್ ಇಂಟರ್ನ್ಯಾಷನಲ್ ಸೊಸೈಟಿ ಫಾರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಆಯ್ತಾ ಸಂಸ್ಥಾಪಕ ಆಚಾರ್ಯ ಅದಿನ ಶ್ರೀಲ ಪ್ರಭುಪಾದ್. ಸೊ ಆರ್ ಅಮೇರಿಕಾ ಕೋಯರ್ ಆರ್ನ ಗುರು ಆತಿನ ಶ್ರೀಮದ್ ಭಕ್ತಿ ಸಿದ್ಧಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದ್ ಆರ್ ಮೇರೆಗ್ ಆರ್ಡರ್ ಕೊರ್ದಿತ್ತರ ಪಾಶ್ಚಾತ್ಯ ದೇಶಕ್ ಹೋದು ನಮ್ಮ ಸಂಸ್ಕೃತಿನ ಬೇತೆಕ್ಲೆಕ್ ಪನ್ಲ ದಾಯಿಗ ಅಂಚ ಒಂಜಿ ಪಾಶ್ಚಾತ್ಯ ದೇಶಕ್ ಹೋದು ದಾಯಕ್ ಪ್ರಚಾರ ಮಲ್ಪೊಡು ಅಂತ ಕೆಲವರು ಕ್ವಶನ್ ಬರು. ದಯ ಪಂಡ ಆ ಟೈಮ್ ಇಂಡಿಪೆಂಡೆನ್ಸ್ ಟೈಮ್ ಆ ಒಂದಿತ್ತನ್ ಬೊಕ ಬ್ರಿಟಿಷರ್ಸ್ ನ ರೂಲ್ ಇತ್ತು. ಸೊ ಇಂಡಿಯಾದಕ್ಲೆಗ ಇಂಚ ಪಂಡ ಇತ್ತೆಲ್ಲ ನಮ್ಮ ತೂಪ ವೆಸ್ಟರ್ನ್ ಸೈಡ್ ಮತ್ತೆ ಪಾಶ್ಚಾತ್ಯ ದೇಶಗ್ ನಮ್ಮ ಜಾಸ್ತಿ ಒಲವು ನಮ್ಮ ಸಂಪ್ರದಾಯದ ಬಗ್ಗೆ ಆತ ನಮಕ್ ಗಮನ ಇಚ್ಚಿ ಅವೇ ನಮ್ಮ ಜೀನ್ಸ್ ಪ್ಯಾಂಟ್ ಟಾಪ್ ಅವ್ ಮಾತ ಪಾಡ್ನೆತ್ ನಮಕ್ ಮಸ್ತ್ ಆಸಕ್ತಿ ಉಂಡು. ದಿನೋಲ ಸಾರಿ ಪಾಡ್ದು ಏತ್ ಜನ ಉಲ್ಲೆರ್ ಇಜ್ಜರ್ ಅವೇ ಟಾಪ್ ಬೊಕ್ಕ ಪ್ಯಾಂಟ್ ಪಾಡ್ಲೆ ಅನ್ಪಂಡ ಮಾತೆಲ್ಲ ಪಾಡ್ವೆರ್. ಸೊ ನಮ್ಮ ಒಂಜಿದಾದ ಒಂಜಿ ಕಂಫರ್ಟ್ ದಾದ ಉಂಡು ಅವು ನಮ್ಮ ವೆಸ್ಟರ್ನ್ ಸೈಡ್ ಕೊರ್ತ ಆ ಟೈಮ್ ಅಂಚನೆ ಇತ್ತೇನೆ. ಸೊ ಪ್ರಭುಪಾದ್ ಆರ್ ಪಂಡೆರ್ ಈ ಜೀವರ ಇಂಡಿಪೆಂಡೆನ್ಸ್ ತಿಕ್ಕಿ ಬೊಕ್ಕ ಮುಲ್ಪ ಪ್ರಚಾರ ಹಾಕೊಂಡು ಅನ್ಪಂಡೆ ಅಪ್ಪಗ ಆರ್ನ ಗುರು ಆತಿನ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಗೋಸ್ವಾಮಿ ಆರ್ ಪಂಡೆರ್ ಇಜ್ಜಿ ಭಾರತ ಇತ್ತ ಪಾಶ್ಚಾತ್ಯ ದೇಶಗ್
ಇಮಿಟೇಟ್ ಮಲ್ತೊಂದುಂಡು ಅಕ್ಕಲ್ ಮಲ್ತಿ ಲೆಕ್ಕ ಭಾರತ ದೇಶದ ಜನಕ್ಕೆ ಅಂಚನೆ ಮಲ್ತೊಂದುಲ್ಲೆ. ಸೊ ಅಂಚಾದ್ ಭಗವದ್ಗೀತೆನ್ ಪಾಶ್ಚಾತ್ಯ ದೇಶಕ್ಕೆ ಹೋದು ಅಕ್ಕಲ್ ಅಕ್ಸೆಪ್ಟ್ ಮಲ್ಪುನಾಗ ಭಾರತದಕ್ಲೆ ಬುದ್ಧಿ ಬರ್ಕೊಂಡು ಓ ನಮ್ಮಲ ಪ್ರಚಾರ ನಮ್ಮಲ ಭಗವದ್ಗೀತೆನ ಓದೋಡು ಪಂದ್ ರೈಟ್. ನಮ್ಮ ಮಾತ ಇತ್ತೆ ಯೂಟ್ಯೂಬ್ ನಿಜ ಬೇತೆ ಬೇತೆ ಸೋಷಿಯಲ್ ಮೀಡಿಯಾ ತೂಪ ಪಿದಾಯಿ ದೇಶದಕ್ಕ ಹರೇ ಕೃಷ್ಣ ಮಹಾಮಂತ್ರ ಅಂತ ಪನ್ಪುನ ಪಿದಾಯಿ ದೇಶದಕ್ಕಲ ಭಗವದ್ಗೀತೆ ಅಂತ ಪನ್ಪುನ ಅವೆನ್ ತೂದು ನಮಕಿತ್ತೆ ಪ್ರೇರಣೆ ಬರ್ಕೊಂಡು ಆಕ್ಚುಲಿ ಒಂದು ಭಗವದ್ಗೀತೆ ಭಾಗವತಂ ಮಂತ್ರ ಮೆಡಿಟೇಷನ್ ಉಪ್ಪಡ್ ಅವ್ ಮಾತ ಭಾರತಡ್ದಿತ್ತಿನ ಆಂಡ ನಮಕ್ ಅವ್ ಎಂಚ ಪಂಡ ಎಂಚಿನ ಪಂಡ ಇಲ್ಲದ ವಸ್ತು ನಮಕ್ ಫ್ರೀಗ್ ತಿಕ್ಕುನಾಗ ಐಕ್ ದಾಲ ವ್ಯಾಲ್ಯೂ ಪುಜಿಗೆ ಅಂಚ ಭಗವದ್ಗೀತೆ ನಮ್ಮ ಇಲ್ಲಡೆ ಉಂಡು ಆಂಡ ನಮ್ಮ ವ್ಯಾಲ್ಯೂ ಎತ್ಕೊರಪ್ಪ ರೈಟ್. ಸೊ ಅಂಚಾದ ಐಕೋಸ್ಕರ ಪ್ರಭುಪಾದ ಮಲ್ತೆರ್ ಆರ್ ಪಾಶ್ಚಾತ್ಯ ದೇಶಕ್ಕೆ ಹೋದ್ ಅಲ್ಪದಕ್ಲೆ ಡಿವೋಟಿ ಮಲ್ಪುನಾಗ ಆರ್ ಅಮೆರಿಕದ ವಾಪಸ್ ಇಂಡಿಯಾ ಬನ್ನಾಗ ಮಾತೆರ್ಲ ಗಾರ್ಲ್ಯಾಂಡ್ ಮಾತ ಗೆತ್ತೊಂದುಂತೇರ್ ಅಂಡ್ ಆರ್ ಪಂಡೆರ್ ಯಾನ್ ಭಾರತಡ್ ನೆತ್ತ ದುಂಬು ಯಾನ್ ಟ್ರೈ ಮಲ್ದಿತ್ತೆ ಭಾರತಡ್ ಅಂಡ್ ಒಲ್ಪಲ ಎಂಕ್ ಸಪೋರ್ಟ್ ತಿಕ್ಕಿಜಿ ಭಾರತಡ್ ಒಂಜಿ ಜನ ಸಪೋರ್ಟ್ ಇತ್ತಿಜಿ ಪ್ರಭುಪಾದ್ ನೊಟ್ಟು ಒಂಜಿ ಜನ ಆರ ಮಲ್ಲ ಮಲ್ಲ ಸಬೆಂದಿಯರ್ ಭಗವದ್ಗೀತದ ಪ್ರಚಾರ ಮಲ್ಪುಗ ಅಂದ್ ಅಂಡ ಒಂಜಿ ಜನ ಬತ್ತಜೇರ್ ಆಂಡ ಇತ್ತೆ ತೂಲೆ ನಮ್ಮ ಇತ್ತೆ ಬೇತೆ ದೇಶನ್ ತೂದು ನಮ್ಮ ಕಲ್ತೊಂದುಲ ಅಂಚಾದ್ ಅಂಚಿ ಒಂಜಿ ಪರಿಸ್ಥಿತಿ ಬೊಡ್ಚಿ ನಮಕ್ ಭಗವದ್ಗೀತೆ ಭಾಗವತಂ ದಾದೊಂಡು ಅವು ನಮ್ಮ ತೆರಿಯೋ ನೋಡು ಅವ್ ನಮ್ಮ ಸಂಸ್ಕೃತಿ ನಮ್ಮ ಸರಿಯಾದ ತೆರಿಯೋ ನೋಡು ಬೊಕ್ಕ ನಮ್ಮ ಡ್ಯೂಟಿ ಎಂಚಿನ ನಮ್ಮಡ್ದು ಎಲ್ಲಿತ್ತಿನ ಜನರೇಷನ್ ದಕ್ಲೆಗ್ ನಮ್ಮ ಕಲ್ಪವ್ನ ಇತ್ತದ ಜನಕ್ಲೆಗ್ ದಾಯ ಗೊತ್ತುಜಿ ನಮ್ಮ ಪೇರೆಂಟ್ಸ್ ದಕ್ಲೆಗ್ ಕೇಂಡ ಭಗವದ್ಗೀತೆ ಭಾಗವತಂ ಕಲ್ಪಾದ ಕೊರ್ಲೆ ಪಂಡ ಪನ್ ಪೆರೆಂಕ್ ಗೊತ್ತುಜಿ ಮಾಲೆ ದಾಯಿಗ್ ದಾಯ ಪಂಡ ಅಕ್ಕಲ್ನ ಪೇರೆಂಟ್ಸ್ ಅಕ್ಲೆಗ್ ತೆರಿಪಾದ ಕೊರ್ತಿತ್ತು ಚೇರ್ ಸಂಚಾದ ನಿಕ್ಕಲ್ ಇನಿ ಭಗವದ್ಗೀತೆ ಸರಿಯಾದ ತೆರಿಂದ ಸರಿಯಾದ ನಮ್ಮ ಶಾಸ್ತ್ರ ಅಧ್ಯಯನ ಮಾಡ್ತಂಡ ದುಂಬುದ ಜನರೇಷನ್ಗೆ ದುಂಬುದ ನಾಗರಿಕತೆಗೆ ಎಡ್ಡೆ ಮಲ್ತು ನಮ್ಮ ಪ್ರೇರಣೆ ಕೊರೋದು ದುಂಬುದ ನಾಗರಿಕತೆ ಪಂಡ್ರೆ ಬಲ್ಲಿ ಓ ಎನ್ನ ನಮ್ಮ ಹಿರಿಯನಕ್ಕಲ್ ಏರ್ಲ ಪಂತಿತ್ತು ಜೆರೆಂಕ್ ಭಗವದ್ಗೀತಾ ಭಾಗವತ ಮೈಕೋಸ್ಕರ ಅನ್ನಿನಿ ಬೇತೆ ಗ್ರಂಥನ್ ಮಾತ ಓದೊಂದುಲ್ಲ ಅಂದ್ ಅಂಚ ಪಂಡ್ರೆ ಬಲ್ಲಿ. ಸೊ ನಮ್ಮ ಡ್ಯೂಟಿ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಎಂಚಿನ ಯಾನ್ ಓದುದ ಎನ್ನ ನೆಕ್ಸ್ಟ್ ಜನರೇಷನ್ಗ್ ಯಾನ್ ಪ್ರೇರಣೆ ಮಲ್ಸ್ಕೊರ್ಪ ಭಗವದ್ಗೀತೆ ಭಾಗವತ ಮುಂದರೆ. ಸೊ ಪ್ರಭುಪಾದ್ನ ಒಂಜಿ ಭಗವದ್ಗೀತಾ ಪುಸ್ತಕದಾದೊಂಡು ಇಡೀ ವರ್ಲ್ಡ್ ಇಡೀ ವಿಶ್ವಡ್ ಮಸ್ತ್ ಡಿವೋಟೀಸ್ ನಕ್ಲೆನ್ ಮಾಡ್ತಾಡ್ ರೈಟ್. ಅಕಲ್ ಪ್ರಭುಪಾದ್ನ ಒಟ್ಟಿಗೆ ಏತ್ ಜನ ಇತ್ತೇರ್ ಕೆಲವು ಜನ ಆಂಡ ನಮ್ಮ ಒಟ್ಟು ಪ್ರಭುಪಾದ್ನ ಪುಸ್ತಕ ಉಂಡು. ಸೊ ಪ್ರಭುಪಾದ್ನ ಪುಸ್ತಕ ಭಗವದ್ಗೀತಾ ಯಥಾರೂಪ ಏರು ಓದುದೇರ್ತುಲೆ ಗಮನದೀದ್ ಅಕಲ್ ಡೆಫಿನೆಟ್ಲಿ ಡಿವೋಟಿ ಆಗ್ತಾರೆ ಅಕಲ ಸ್ವಭಾವ ಇಡೀ ಚೇಂಜ್ ಆಗ್ತಾನೆ. ಈವನ್ ನಾಸ್ತಿಕ ಜನಕ್ಕೆ ಕೃಷ್ಣನ ಭಕ್ತನಕಲ್ ಆಗ್ತಾರೆ ಪಾಶ್ಚಾತ್ಯ ದೇಶಡ್ ರಾಮ ಏರ್ ಕೃಷ್ಣ ಏರ್ ಗೊತ್ತುಂಡ ವಿ ಆರ್ ಲಕ್ಕಿ ಅಂಡ್ ಸ್ಟಿಲ್ ನಮ್ಮ ಅನ್ಲಕ್ಕಿ ಲೆಕ್ಕ ಮಲ್ತೊಂದಿಲ್ಲ ನಮಕೇತ್ ಭಾಗ್ಯ ಉಂಡು. ಒಂಜೊಂಜಿ ಗಲ್ಲಿಗ್ ಪೋನಾಗ ನಮಕ್ ಒಂಜೊಂಜಿ ದೇವಸ್ಥಾನ ತಿಕ್ಕೊಂಡು ಆಂಡ ಏತ್ ಜನ ಅವ್ ದೇವಸ್ಥಾನಗ್ ಇಂಪಾರ್ಟೆನ್ಸ್ ಕೊರಪ ನಮ್ಮ ಇಜ್ಜಿ. ಸಂಚಾದ ಶಾಸ್ತ್ರ ಅಧ್ಯಯನ ಮಾಡ್ತು ಸರಿಯಾದ ನಮ್ಮ ಒಂದೇನ ಸನಾತನ ಧರ್ಮನ ನಮ್ಮ ಸರಿಯಾದ ತೂದ್ ತೆರಿದ್ ಅವೆನ್ ಬೇತಕ್ಲೆ ಪ್ರಚಾರ ಮಲ್ಪುನ ಅವು ನಮ್ಮ ಡ್ಯೂಟಿ. ಸೊ ನಮ್ಮ ಮಾತ ಒಂದು ಡ್ಯೂಟಿಯನ್ನ ಪದೆಡ್ಮ ದಿನ ಯಾನ್ ಒಟ್ಟು ಮಾತೆರ್ನ ಒಟ್ಟು ಯಾನ್ ಭಗವದ್ಗೀತೆ ಓದುವೆ ಆಮೇನ್ ಅರ್ಥ ಮಲ್ತದ್ ಯಾನ್ ಬೇತಕ್ಲೆಗ್ಲ ಪಂಡ್ರೆ ಪ್ರೇರಣೆ ಮಲ್ಪೆ ಅಂಡ್ ಆತ್ ಈಸಿಟ್ ಅರ್ಥ ಆಪುಜಿ. ಸೊ ಐಕೋಸ್ಕರ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರದ ಆದೊಂಡು ಅವೆನ್ ಪನ್ಪುನ ಹರೇ ಕೃಷ್ಣ ಮಹಾಮಂತ್ರನ್ ಪಂಡ ನಮಕ್ ಈಸಿಲಿ ಅರ್ಥ ಆಪುಂಡು. ತುಲೆ ಮಂತ್ರ ಮೆಡಿಟೇಷನ್ ಆದೊಂಡು ಅವ್ ನಮ್ಮ ಮನಸ್ಸನ್ನು ನಮಕ್ ನಿಯಂತ್ರಣ ಮಲ್ಪರೆ ಸಾಧ್ಯ ಉಂಟು. ಅಪಾಗ ನಮ್ಮ ದಾದೊಂಜಿ ವಿದ್ಯೆ ಗೆತೊನ್ವ ತುಲೆ ಅವ್ ಮನಸ್ಸು ಡುಪ್ಪುಂಡು. ಸೊ ನಮ್ಮ ಒಂದು ಭಗವದ್ಗೀತೆನ ಸರಿಯಾದ ಓದುದ ನಮ್ಮ ತೆರಿಯೋ ನೋಡು ಮುಖ ಬೇತೆಕ್ಲೆಗ್ಲ ನಮ್ಮ ನೆತ್ತ ಬಗ್ಗೆ ಪನ್ನೋಡು. ಓಕೆ. ಸೊ ನಮ್ಮ ಇತ್ತೆ ಫಸ್ಟ್ ಚಾಪ್ಟರ್ ಆಫ್ ಭಗವದ್ಗೀತಾ. ಸೊ ಭಗವದ್ಗೀತೆ ಟೋಟಲ್ 8 ಶ್ಲೋಕ ಉಂಡು ಏರ್ ಪನ್ಪೆರ್ ಟೋಟಲ್ 8 ಶ್ಲೋಕ ಉಂಡು 700 8 ಅಧ್ಯಾಯ ಉಂಡು 18.
ಸೊ ಧೃತರಾಷ್ಟ್ರ ಏರ್ ಮಾತ ನೆಟ್ ಭಗವದ್ಗೀತೆ ಏರ್ ಮಾತ ಪಾತೆರಿಯರ್ ಏರ್ನ ಮಾತ ಪಾತ್ರನ ಉಂಡು ಒಂದು ಭಗವದ್ಗೀತೆ ಸಂಜಯ ಸಂಜಯ, ಧೃತರಾಷ್ಟ್ರ ಧೃತರಾಷ್ಟ್ರ, ಒರೆ ಅರ್ಜುನ. ಧೃತರಾಷ್ಟ್ರ ಒರನೆ ಕೃಷ್ಣ ವೃತ್ತ ಸಂಜಯ ಶ್ರೀ ಕೃಷ್ಣ ದುರ್ಯೋಧನ ಸೊ ಧೃತರಾಷ್ಟ್ರ, ಸಂಜಯ, ಅರ್ಜುನ, ಕೃಷ್ಣ, ಕೃಷ್ಣ ಅರ್ಜುನ. ದುರ್ಯೋಧನ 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 ಪಂಡ ಸಂಜಯ ದುರ್ಯೋಧನನ ಪರವಾದ ಪನ್ನೊಂದುಲ್ಲೆ. ಓಕೆ ಸೊ ಒಂದು ಮಾತದಾದ ಉಂಡು ಮುಕ್ಕು 4 ಜನ ಪಾತ್ರೊಂದುಲ್ಲೆರ್ ಭಗವದ್ಗೀತೆ ಫುಲ್ ಆತ್. ಸೊ ಫಸ್ಟ್ ಶ್ಲೋಕ ಏರ್ ಪಂತಿನ ಸೈಡ್ ಬಾಕ್ಸ್ ಏರ್ ಎಸ್ ಧೃತರಾಷ್ಟ್ರ ವೆರಿ ಗುಡ್. ಫಸ್ಟ್ ಶ್ಲೋಕ ಆಫ್ ಭಗವದ್ಗೀತಾ 1.1 ಧೃತರಾಷ್ಟ್ರ ಪಂತಿನ. ಸೊ ಶ್ವೇತಕಲ್ ಮ್ಯೂಟ್ ಮಲ್ಪಲೆ. ಸೊ ನೆಟ್ ನಮ್ಮ ತೂವಲ್ಲಿ ಸೇಮ್ ಸೀನ್ ಓ ಸೀನ್ ಕುರುಕ್ಷೇತ್ರದ ಯುದ್ಧ ಭೂಮಿ ಇದು ಒಂದು ಮೂಜಿನ್ ಮೂಜಿ ಜನ ತೂವೊಂದುಲ್ಲೆರ್ ಒಂದು ಸೇಮ್ ಕುರುಕ್ಷೇತ್ರ ಒಂಜಿ ಧೃತರಾಷ್ಟ್ರ ತೂವೊಂದುಲ್ಲೆರ್ ನೆನೊಂಜಿ ದುರ್ಯೋಧನ ನೆನೊಂಜಿ ಅರ್ಜುನ. ಓಕೆ ಸೊ ಒಂದು ಮೂಜಿ ಜನಲ ಬೇತೆ ಬೇತೆ ಒಂಜಿ ನೆಟ್ಟುಲ್ಲೆರ್ ಕೆಲ ಒಂಜಿ ರಾಜಸಿಕ ಒಂಜಿ ಸಾತ್ವಿಕ ಒಂಜಿ ತಾಮಸಿಕ ನೆಟ್ಟು ಮೂಜಿ ಜನ ತೂಜೊಂದುಲ್ಲೆರ ಮಲ್ವಾ. ಸೊ ಒಂದು ಮೂಜಿ ಜನ ರಾಜಸಿಕ ಏರ್ ಗೆಸ್ ಅರ್ಜುನ ರಾಜಸಿಕ ಆಸೆ ಜಾಸ್ತಿ ಉಪ್ಪುನ ಧೃತರಾಷ್ಟ್ರ. ತಮೋಗುಣಟ್ ದುರ್ಯೋಧನ ದಾಯಿಗ್ ಆ ಪೂರ ಎಂಟೆ ಬೋಡಿ ಬಟ್ ಆಯ್ಗ ಇಚ್ಛೆ ಅವತ್ತಂದೆ ನದ ಮಲ್ಪ ಆಯ್ ಕುಟ್ಟಿನ ಪಂಡ ಬೊಡ್ಚಾಂದಿನ ಒಂಜಿ ಕಾರ್ಯನ ಆಯ್ ಮಲ್ತೆ ಓ ಸಮ ಇಜ್ಜಿ ಅವನ್ ಆಯ ಮಲ್ತೆ ಅದಕ್ಕೋಸ್ಕರ ತಾಮಸಿಕ. ಒಕ ಸಾತ್ವಿಕ ಅರ್ಜುನ ಕೃಷ್ಣ ಭಗವಂತ ಆರ್ ಮೂಜಟ್ಲ ಬರ್ತದೆ. ಸೊ ಅರ್ಜುನದಾದೊಂದು ಸಾತ್ವಿಕ. ಓಕೆ ಸೊ ಕೃಷ್ಣ ಇಸ್ ಟಾಪ್ ಮೋಸ್ಟ್ ಆರ್ ಭಗವಂತ ನಮ್ಮ ಲೆವೆಲ್ಗೆ ಗೆತ್ತನ್ ಬರ ಬಲಿ. ಸೊ ಮುಲ್ಪ ನಮ್ಮ ತೂಪ ಫಸ್ಟ್ ಶ್ಲೋಕ ಆಫ್ ಭಗವದ್ಗೀತಾ ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಖಾ ಪಾಂಡವಶ್ಚೈವ ಕಿಂ ಅಕುರ್ವತ ಸಂಜಯ. ಓಕೆ ಫಸ್ಟ್ ಶ್ಲೋಕ ಆಫ್ ಭಗವದ್ಗೀತಾ ಒಂದು. ಸೊ ಯಾನ್ ಕನ್ನಡ ಟ್ರಾನ್ಸ್ಲೇಷನ್ ಮಲ್ಪ ಬಿಕಾಸ್ ಏನ ಲ್ಯಾಪ್ಟಾಪ್ ರಿಪೇರ್ ಪೋದಿತ್ತನ್ ಸೊ ಅಂಚಾದ್ ಟ್ರಾನ್ಸ್ಲೇಷನ್ ಮಲ್ದಿತ್ತ ಅಂಡ್ ಐಟ್ ಉಂಡು ಇನ್ನೆಟ್ಟಿಜಿ. ಸೊ ಮೋಸ್ಟ್ಲಿ ಸೆಕೆಂಡ್ ಆರ್ ಥರ್ಡ್ ಚಾಪ್ಟರ್ ಯಾನ್ ಟ್ರಾನ್ಸ್ಲೇಷನ್ ಕನ್ನಡ ಸ್ಟಾರ್ಟ್ ಮಲ್ಪ. ಓಕೆ ಸೊ ಎಸ್ ಮುಲ್ಪ ಧೃತರಾಷ್ಟ್ರ ಪನ್ನೊಂದುಲ್ಲೆರ್ ಓ ಸಂಜಯ ಪಂಡ ಓ ಸಂಜಯ ಪನ್ನೊಂದುಲ್ಲೆರ್ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರ ಪಂಡ ಕುರುಕ್ಷೇತ್ರದಾದ ಉಂಡ ಅವು ಧರ್ಮದ ಕ್ಷೇತ್ರಗೆ. ಓಕೆ ಕುರುಕ್ಷೇತ್ರ ನಾರ್ಮಲ್ ಭೂಮಿ ಲೆಕ್ಕ ಆತ ನಾರ್ಮಲ್ ಯುದ್ಧ ಭೂಮಿ ಅತ್ತವ್ ಅವು ಧರ್ಮದ ಕ್ಷೇತ್ರ ಪಂಡ ದುಂಬು ಕುರು ರಾಜ ಏರಿತ್ತೆರ್ತುಲೆ ಕುರು ರಾಜ ಅರೆಡ್ದು ಒಂದು ಕುರುಕ್ಷೇತ್ರ ಅಂದ್ ಬರ್ತಾನೆ. ಕುರು ರಾಜ ಆರ್ ಕುರು ಮಹಾರಾಜ ಆರ್ ನೂದ್ ಅಶ್ವಮೇಧ ಯಜ್ಞನ್ ಅವ್ ಕ್ಷೇತ್ರದ ಮಲ್ತಿತ್ತೇರ್ ಅವ್ ಕ್ಷೇತ್ರ. ಸೊ ಧರ್ಮದ ಕ್ಷೇತ್ರ ಆದಿತ್ತನ್ ಒಂದು ಧೃತರಾಷ್ಟ್ರ ಗೊತ್ತಿತ್ತು ಗುರು ಪಂಡ ಏರ್ ಆರ್ನ ಅಜ್ಜೇರ್. ಸೊ ಅರಿಗ್ ಗೊತ್ತುಂಡು ಆರ್ನ ಫ್ಯಾಮಿಲಿದ ಬಗ್ಗೆ ಯಾರ್ ಪನ್ ಪೆರಿಯಸ್ ಒಂದು ಕುರುಕ್ಷೇತ್ರದಾದ ಉಂಡು ಐಟ್ ನೂದು ಅಶ್ವಮೇಧ ಯಜ್ಞ ಆತಂಡು ಬೊಕ್ಕ ಏಪಲ ಗ್ರಹಣ ಇತ್ತೆಲ ಆಪುಂಡು. ಗ್ರಹಣ ಬನ್ನಾಗ ಕುರುಕ್ಷೇತ್ರದ ಒಂಜಿ ನದಿ ಉಂಡು. ಗ್ರಹಣ ಆನಗ ಸೂರ್ಯಗ್ರಹಣ ಆನಗ ಮಾತೆರ್ಲ ಅಲ್ಪ ಬತ್ ಅವ್ ನದಿಟ್ ಮುರ್ಕುದು ಪಿರ ಬರ್ಪೇರ್ ಅಕ್ಲ ಮಾತ ಪಾಪ ಆದಿನ ಪೋಪುಂಡು. ಈವನ್ ಕೃಷ್ಣಲ ಮಾತ ಯದುವಂಶಿನಕ್ಲ ಅಲ್ಪ ಬರೊಂದಿತ್ತಾರೆ. ಸೊ ಒಂದು ಧೃತರಾಷ್ಟ್ರ ಗೊತ್ತಿತ್ತಂಡು. ಸೊ ಅಂಚಾರ್ ಪನ್ಪೆರ್ ಒಂದು ಕುರುಕ್ಷೇತ್ರದಾದ ಉಂಡು ಸಂಜಯ ಅವು ಧರ್ಮದ ಕ್ಷೇತ್ರ. ಆಂಡ ಅಲ್ಪ ಏರುಲ್ಲೆರ್ ಮಾಮಕ ಎನ್ನ ಜೋಕುಲುಲ್ಲೆರ್ ಬೊಕ್ಕ ಪಾಂಡವ. ಆಕ್ಚುಲಿ ಪಾಂಡು ಬೊಕ್ಕ ಧೃತರಾಷ್ಟ್ರ 2 ಜನಲ ಕುರುವಂಶದಕ್ಕಲ್.
ಸೊ ಧೃತರಾಷ್ಟ್ರ ಜೋಕುಲ್ ಕೌರವ ಅನ್ನಗ ಪಾಂಡುನ ಜೋಕುಲ್ ಕೌರವ ಆವಡು ರೈಟ್ ಆಕ್ಚುಲಿ ಅಂಚ ಆವಡಿತ್ತು ಆಂಡ ಮುಲ್ಪ ಧೃತರಾಷ್ಟ್ರನ ಒಂಜಿ ಮೆಂಟಾಲಿಟಿ ತುಲೆ ಆರ್ ಪನ್ಪೇರ್ ಇಜ್ಜಿ ಪಾಂಡುನ ಜೋಕುಲ್ ಕೌರವ ನಕ್ಕಲತ್ ಅರಣ್ಯನ್ ಪಿದಾಯ್ ಪಾಡ್ದೆ ಅಕ್ಕಲ್ ಪಾಂಡವ ನಕ್ಕಲ್ ಸೊ ಧೃತರಾಷ್ಟ್ರ ಮುಲ್ಪ ಪಾರ್ಶಾಲಿಟಿಲ ಮಲ್ತೊಂದುಲ್ಲೆ ಎನ್ನ ಜೋಕುಲ್ ಮಾಮಕ ಪಾಂಡವ ಎನ್ನ ಜೋಕುಲ್ ಬೊಕ್ಕ ಪಾಂಡುನ ಜೋಕುಲು ಸೊ ವೇದಿಕ್ ಸ್ಟೈಲ್ಡ್ ವೇದಿಕ್ ಟೈಮ್ಡ್ ಇಂಚೆತ್ತನ್ ಪಂಡ ಬಿನಿ ಒಂಜಿ ರಡ್ಡ್ ಮೆಗ್ಗೆ ಪಲ ಇಪ್ಪೆರ್ ಏರ್ನಾಂಡಲ ಒಂಜಿ ಮೃತ್ಯು ಆಂಡ್ ಅಕ್ಕಲ್ನ ಜೋಕುಲೆನ್ ಏರ್ ಉಪ್ಪೆರ್ ತುಲೆ ಮೆಗ್ಗೆ ಆರ್ ಪಲಾಯ್ ಅಕ್ಕಲ ಅವ್ ಜೋಕುಲೆನ್ ತನ್ನ ಜೋಕುಲ ಅಂದ್ ಎನ್ನದ್ ಅಕ್ಕಲ್ನ ಮಾತ ಪಾಲನ್ ಅಕ್ಕಲೆಗ್ಲ ಕೊರೋಡ್ ಅವ್ ಜೋಕುಲೆಗ್ಲ ಆಂಡ ಮುಲ್ಪ ಧೃತರಾಷ್ಟ್ರ ಐನ ಮೆಗ್ಗೆ ತೀರ್ದಾಯಟ್ ಐನ ಜೋಕುಲೇರ್ ಆಂಡ ಧೃತರಾಷ್ಟ್ರ ಇತ್ತಂಡಲ್ಲ ಏತ್ ಮಾತ ಟಾರ್ಚರ್ ಕೊರ್ತೇರ್ ಅಕ್ಲೆಗ್ ಐನ ಧರ್ಮ ಇತ್ತಂಡ ಅಕ್ಲೆನ್ ತೂಪುನ ಅಕ್ಲೆನ ಒಂಜಿ ವೆಲ್ಫೇರ್ ದಾದ ಉಂಡು ಪಾಂಡುನ ಜೋಕುಲ್ನ ಎಡ್ಡೆ ಮಲ್ತು ತೂಪುನ ಧೃತರಾಷ್ಟ್ರನ ಧರ್ಮ ಇತ್ತಂಡು ಆಂಡ ಆಯ್ದಾದ ಮಲ್ತೊಂದುಲೆ ಮುಲ್ಪ ಹೀಸ್ ಪಾರ್ಶಾಲಿಟಿ ಮಲ್ತೊಂದುಲೆ ಎನ್ನ ಜೋಕುಲ್ ಬೇತೆ ಪಾಂಡುನ ಜೋಕುಲ್ ಬೇತೆ ಅಂತ ಸೊ ಪಾರ್ಶಾಲಿಟಿ ಒಂದು ಪಾರ್ಶಾಲಿಟಿ ಏಪ ಬರ್ಪುಂಡು ವೆನ್ ಯು ಹ್ಯಾವ್ ಜೆಲಸಿ ಅಂಡ ಈರ್ಷ್ಯೆ ಪುನಗ ಅಂಡ್ ಈರ್ಷ್ಯೆ ಏಪ ಬರ್ಪುಂಡು ಏಪ ನಮಕ್ ಒಂಜಿ ವಸ್ತು ತಿಕ್ಕುಜಿ ಅಪಗ ನಮಕ್ ಏರೇಡ ವಸ್ತು ಉಪ್ಪುಂಡು ತೊಲೆ ಅರೆಡ್ದು ನಮಕ್ ಈರ್ಷ್ಯ ಆಪುಂಡು ಸೊ ಪಾಂಡವನ್ ಅಕ್ಕಲ್ದ ದಾಲ ಇತ್ತಜಿ ಆಂಡಲ ಅಕ್ಕಲ್ನ ಉಲೈ ಒಂಜಿ ವಸ್ತು ಇತ್ತುಂಡು ಅವು ಕೌರವನ್ ಅಕ್ಕಲ್ನೆಟ್ ಇತ್ತಜಿ ಏರೆಗ್ಲ ಇತ್ತಜಿ ದಾದವ್ ಏರ್ ಪನ್ಪೇರ್ ಪಾಂಡವನ್ ಅಕ್ಲೆಡ ಮಾತ ಪೋದಿತ್ತುಂಡು ವನವಾಸದ ಟೈಮ್ ಆಂಡ ಒಂಜಿ ವಸ್ತು ಇತ್ತುಂಡು ಅವು ಕೌರವನ್ ಅಕ್ಕಲ್ನ ಉಲೈ ಇತ್ತಜಿ ದಾದ ವಸ್ತು ಅವು ಕೃಷ್ಣನ ಭಕ್ತಿ ಧರ್ಮ ಅಕಲ್ನ ಒಂದೇ ಧರ್ಮದ ಒಂದು ಸತ್ಯ ಮಲ್ಲ ಮಲ್ಲ ಟಾಪಿಕ್ ಕೃಷ್ಣನ ಭಕ್ತಿ ಓಕೆ ಭಕ್ತಿ ಅವ್ ಮಾತ ಒಪ್ಪಾಡ್ ಎಸ್ ಅವ್ ಮಾತ ಉಂಟು ಅಂಡ್ ಬೇಸಿಕ್ ಪಂಡ ಮನಸ್ಸದ ಶಾಂತಿ ಮನಸ್ಸದ ಶಾಂತಿದಾದ ಉಂಡು ಅವ್ ಪಾಂಡವ ನಕಲ್ನ ಉಲ್ಲ ಇತ್ತುಂಡು ಕೌರವ ನಕಲ್ನ ಉಲ್ಲ ಇತ್ತುಜಿ ಕೌರವ ನಕಲ್ನ ಮನಸ್ಸ ಅಕಲ್ನ ಕಂಟ್ರೋಲ್ ಇಡಿತಿಜಿ ಪಾಂಡವ ನಕಲ್ನ ಮನಸ್ಸ ಅಕಲ್ನ ಕಂಟ್ರೋಲ್ ಇಡಿತ್ತುಂಡು ಐಕೋಸ್ಕರ ಒವ್ವೇ ಸ್ಥಿತಿ ಆವಾಡ್ ಪಾಂಡವ ನಕಲ್ ಒವ್ವೇ ಸ್ಥಿತಿ ಅಕಲ್ ಖುಷಿ ಇಟ್ಟಿರ್ತೇರ್ ಅವ್ ಮನಸ್ಸನ್ನು ಕಂಟ್ರೋಲ್ ಎಂಚ ಮಲ್ತೇರ ಅವ್ ಮನಸ್ಸನ್ನು ಕೃಷ್ಣನ ಮಿತ್ ಪಾಡ್ದು ಗುಟ್ಟಿಯರ್ ಭಗವಂತನ ಮಿತ್ ಪಾಡ್ದು ಗುಡಿಯರ್ ಅವ್ ಮನಸ್ಸನ್ನು ಏಪಲ ಭಗವಂತನ ಮಿತ್ ಸವೈ ಮನ ಕೃಷ್ಣ ಪದಾರವಿಂದ ನಮ್ಮ ಮನಸ್ಸನ್ನು ಕೃಷ್ಣನ ಪಾದಾರವಿಂದದಿಂದ ನಮ್ಮ ಏಪಲ ಖುಷಿ ಇಟ್ಟುಪ್ಪ ಎಕ್ಸಾಂಪಲ್ ಪಾಂಡವನಕ ಏರ್ನ ಮನಸ್ಸು ಇಂದ್ರಿಯ ಭೋಗ ಬೊಕ್ಕ ಒಂದು ಭೌತಿಕ ಜಗತ್ತದ ಮಿತಿ ಎಂಕ್ ಜಾಸ್ತಿ ಬೋಡು ಅಂದುಕೊಂಡು ಅಕಲ್ನ ಮನಸ್ಸು ಏಪಲ ಅಶಾಂತಿ ಡುಪ್ಪುಂಡು ಅಕಲ್ನ ಜೀವನ ಏಪಲ ನರಕದ ಜೀವನ ಲೆಕ್ಕ ಉಪ್ಪುಂಡು ಎಂತ ಎಕ್ಸಾಂಪಲ್ ಇರು ಕೌರವನ ಅಕಲ್ ಬೊಕ್ಕ ಧೃತರಾಷ್ಟ್ರ ಸೊ ಅಂಚಾದ್ ಹಿ ಸ್ಟಾರ್ಟೆಡ್ ಕಂಪೇರಿಂಗ್ ಐಕೋಸ್ಕರ ಪಾಂಡವನಕಲ್ ತೂಂಡ ಈರ್ಷೆ ತುಲೆ ಕೌರವನಕಲೇ ತುಲ್ಲೇರ್ 100 ಜನ ಕೌರವನಕಲ್ ಪಾಂಡವನಕಲ್ 5 ಜನ ಆಂಡ ಈರ್ಷೆ ತುಲೆ ಪಾಂಡವನಕಲ್ ನೆಟ್ 6 ಜನ ಇತ್ತಂಡಲ್ಲ ಕೌರವನಕಲ್ ನೆಟ್ 6 ಜನ ಇತ್ತಂಡಲ್ಲ ಪಾಂಡವನಕಲ್ ತೂದಕ್ಲೆಗ್ ಈರ್ಷ್ಯ ಒಂದಿತ್ತು ನಮ್ಮ ಮೆಟೀರಿಯಲ್ ತುಂಡ ನಂಬರ್ಸ್ ಪ್ರಕಾರ ತುಂಡ ಜಾಸ್ತಿ ನಂಬರ್ ಕೌರವಡಿತ್ತು ಕಮ್ಮಿ ನಂಬರ್ ಪಾಂಡವಡಿತ್ತು ಆಂಡ ಕೌರವನಕಲೆಗ್ ಪಾಂಡವನಕಲ ಈರ್ಷ್ಯ ಜಾಸ್ತಿ ಇತ್ತು ಬಿಕಾಸ್ ಮನಸ್ಸಡ್ ಶಾಂತಿ ಇತ್ತು ಡಿಸ್ಸ್ಯಾಟಿಸ್ಫ್ಯಾಕ್ಷನ್ ಐಕ್ಲ ನಮ್ಮ ಬರ್ಕ ದುಂಬುದ ಸ್ಲೈಡ್ ಐತ ಬಗ್ಗೆಲ ಪಾತಂದುಪೇರ್ ಸೊ ಮುಲ್ಪ ನಮ್ಮ ಬೇಸಿಕ್ ತೂಪುನ ಇಂಚ ಬಂಡ ಧೃತರಾಷ್ಟ್ರಕ್ಕೆ ಏನೊಂದುಲೆ ಸಂಜೆಡ ಯುದ್ಧ ಭೂಮಿಡ್ ದಾದ ಒಂದುಂಡು ಅಂತ ಇದ ಯುದ್ಧ ಭೂಮಿಡ್ ಅಟ್ಟಿಲೇರಂಡಲ ಮಲ್ಪೇರ ಇಚ್ಚಿ ಯುದ್ಧ ಭೂಮಿಡ್ ಏರಂಡಲ ಗೊಬ್ಬರ ಇಚ್ಚಿ ಯುದ್ಧ ಭೂಮಿಡ್ ಏರಂಡಲ ಡ್ರೆಸ್ಸಿಂಗ್ ಮಲ್ಪೇರ ಇಚ್ಚಿ ಯುದ್ಧ ಭೂಮಿಡ್ ದಾದ ಮಲ್ಪೇರ ಯುದ್ಧನ್ ಮಲ್ಪೇರ್ ಬೊಕ್ಕ ಒಂದು ಕ್ವೆಶನ್ ದಾಯಕ್ ಏನೊಂದುಲ್ಲೆ ಧೃತರಾಷ್ಟ್ರ ಸ್ವತಃ ರಾಜ ಐ ಗೊತ್ತುಜ ಯುದ್ಧ ಭೂಮಿ ಪೋದಾಯ್ ಬೊಕ್ಕ ದಾದ ಮಲ್ಪೇರ್ ಯುದ್ಧನ್ ಮಲ್ಪೇರ್ ಐತ ದುಂಬುದ ಡಿಸಿಷನ್ ಧೃತರಾಷ್ಟ್ರ ಗೊತ್ತಿಂಡು ಯುದ್ಧ ಮಲ್ಪರೆ ಪೋಂದುಲ್ಲ ಅಂದ್ ಪಂದ್ ಆತಂಡು ದುರ್ಯೋಧನ ಇತ ಬೊಕ್ಕಲ್ಲ ದಾಯಿಕ್ ಕ್ವೆಶನ್ ಬತ್ತಂಡು ಪಂಡ ಮುಕುಲ ಧರ್ಮಿಲಾದುಲ್ಲೇರು ಅವು ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ಉಂಡು ಅಂಚಾದ್ ಬೊಕ್ಕ ಧೃತರಾಷ್ಟ್ರನ ಮನಸ್ಸೆಂಚೆತ್ತಂಡು ಅವು ಆಯಗ್ ಆಯನ ಸುಂದ್ ಈರ್ಷೆ ಇತ್ತಂಡ ಅಕ್ಲನಿ
ಐಗ ಜೋಕುಲ್ ಕೋಪ ಪೊಡಿ ಬಂದಿತ್ತಂಡ ಪ್ಲಸ್ ಜೋಕುಲ್ ಸೋಪಿ ಎರಿನ್ ಪಂಪಿನ ಪೋಡಿಗೆ ಹಾಕೊಂಡು ಕೋಡಿಗೆ ರೈಟ್ ಕೋಡಿಗೆ ಜೋಕುಲ್ ಧರ್ಮೋಡಿದ್ದೆ ರಂಚ ಸೋಪೇರ್ ಬಂದು ಪೋಡಿಗೆರೆ ಒಂಜಿ ಒಂಜಿ ಎಂಚಿನ ಪಂಡ ಐಗ ಡೌಟ್ ಇತ್ತು ನೆಂಚ ಪಂಡ ಅವು ಧರ್ಮದ ಕ್ಷೇತ್ರ ಮ್ಯೂಟ್ ಮಲ್ಪಲೆ ಧರ್ಮದ ಕ್ಷೇತ್ರ ಬೊಕ್ಕ ಎನ್ನ ಜೋಕುಲ್ ಅಧರ್ಮ ಮಲ್ತೇರ್ ಸೊ ಡೆಫಿನೆಟ್ಲಿ ಧರ್ಮದ ಕ್ಷೇತ್ರ ಧರ್ಮ ವಿನ್ ಆಪುಂಡು ಜೋಕುಲ್ ಲಾಸ್ ಆಪುಂಡ ಐಗ ಒಂಜಿ ಪೋಡಿಗೆ ನನೊಂಜಿ ಪೋಡಿಗೆ ಎಂಚಿನ ಪಂಡ ಅವು ಧರ್ಮದ ಕ್ಷೇತ್ರ ಕೃಷ್ಣ ಸ್ವತಃ ಧರ್ಮದ ಪುರುಷ ಬೊಕ್ಕ ಯುಧಿಷ್ಠಿರ ಧರ್ಮರಾಜ ಸೊ ಮುಕುಲ್ ಮಾತ ಧರ್ಮದ ಜನಕ್ಕುಲು ಉಪ್ಪುನಾಗ ಎನ್ನ ದುರ್ಯೋಧನ ಬಿನಿ ಆಯಲ ಧರ್ಮದ ಪಾರ್ಟಿಗ್ ಪೋಂಡ ಐಟ್ ಪೋಡಿಗೆ ನಮಕೆನ್ನು ಇತ್ತೆ ಪೋಡಿಗೆ ಎಂಚಿನ ಧರ್ಮದ ಪಾರ್ಟಿಗ್ ಪೋಂಡ ಎಡ್ಡೆನೆ ದುರ್ಯೋಧನ ವಿನ್ ಲೈಜಿ ಲೂಸ್ ಲೈಜಿ ಮಾತೆಲ್ಲ ಖುಷಿ ಟುಪ್ಪೇರು ಆಂಡೆ ಧೃತರಾಷ್ಟ್ರಗ ಬುಡ್ಚಿ ಧೃತರಾಷ್ಟ್ರದಾದ ಐನ ಪ್ರೀ ಪ್ಲಾನ್ ಎಂಚಿನ ಬಿನಿ ದುರ್ಯೋಧನ ಸೋತು ಪೋಂಡ ಎನ್ನ ರಾಜ ಸಿಂಹಾಸನ ಅನ್ ಕೊರ್ದು ಬುಡೋಡತ ಸೊ ಧೃತರಾಷ್ಟ್ರ ಐನ ಸ್ವಾರ್ಥನ್ ತೂವೊಂದುಲೆ ಅಟ್ ಒನ್ ಸೈಡ್ ಧೃತರಾಷ್ಟ್ರ ಐನ ಸ್ವಾರ್ಥನ ತೂವೊಂದುಲೆ ఆయన జోకులైన యుద్ధ భూమి కడాపుడ్ జోకుల మిత్ ఓకే ఫైన్ మోಹ ಉಂಡು ಅಕ್ಕಲ್ ಬದುಕುದು ಬರೋಡು ಅಂದ್ ಸೆಕೆಂಡ್ ಥಾಟ್ ಎಂಚಿನ ಪಂಡ ಎನ್ನ ರಾಜ ಸಿಂಹಾಸನ ಬಿನಿ ಅನ್ ಯುಧಿಷ್ಠಿರ ಕೊರೋಡಾಪುಂಡ ಅಂದ್ ಸೊ ఆయన ಒಂಜಿ ಟೈಪ್ ನಮತ್ ಉಂಡ ಧೃತರಾಷ್ಟ್ರ ఆయన ಜೋಕುಲೆನ್ ಯೂಸ್ ಮಲ್ತೊಂದುಲ್ಲ ఆయన ರಾಜ ಸಿಂಹಾಸನನ ಓರಿಪಾವೆರೆ ಓಕೆ ಸೊ ಅವಲ ಫಿಯರ್ಫುಲ್ ಅವಲ ಈಗ ಚೂರು ಭಯ ಪೋಡಿಗೆ ಆವಂದಿತ್ತಂಡ ನೆಕ್ಸ್ಟ್ ಪಂಡ ಅಟ್ಯಾಚ್ಮೆಂಟ್ ಅಫೆಕ್ಷನ್ ನಮಗ್ ಮಾತಾರೆಲ್ಲ ಗೊತ್ತಪ್ಪು ಅಟ್ಯಾಚ್ಮೆಂಟ್ ಪಂಡ ಒಂಜಿ ವಸ್ತುನ್ ತುದಿಯಾನ್ ಅವೇ ಬೋಡು ಪಂದ ಅವ್ ಸಮಪೋ ತಪ್ಪು ಐ ಡೋಂಟ್ ಕೇರ್ ಎಂಕ್ ಅವೇ ವಸ್ತು ಹಂಗೆ ಸೊ ನೆಕ್ಸ್ಟ್ ಅಫೆಕ್ಷನ್ ಪಂಡ ಎಸ್ ಎಂಕ್ ಅವ್ ಬೋಡಿತ್ತಂಡ ದಟ್ ವಾಸ್ ವೆರಿ ಅರ್ಜೆಂಟ್ ಅಂಡ್ ತಿಕ್ಕಿಜಿಂಡ ಮಲ್ಲೈಜ್ ಓಕೆ ಸೊ ಇತ್ತ ಧೃತರಾಷ್ಟ್ರನ ಎಂಚೈತನ್ ಪಂಡ ಪುತ್ರ ಮೋಹ ಒಂಜಿ ಪ್ರೀತಿ ಒಂಜಿ ರೈಟ್ ಮೋಹ ಪಂಡ ಅವ್ ತಪ್ಪು ಮಲ್ಪಾಡ ಅವ್ ಜನ ಸಮ ಮಲ್ಪಾಡು ಕೆಲವೇ ರೂಪೇರತ್ತೆ ಮೇರಾ ಬೇಟ ರಾಜ ಬೇಟ ಪಂಡ ದಾದ ಮಲ್ತಂಡಲ ಮಲ್ಲೇಜ್ ಐ ಮರ್ಡರ್ ಮಲ್ತಂಡಲ ಮಲ್ಲೇಜ್ ಅವು ಎನ್ನ ಬಾಲೆ ಅತ್ತೆ ಅವು ಏಪಲ ಕರೆಕ್ಟ್ ಎನ್ನ ಬಾಲೆ ಅನ್ ಪನ್ಪುನಲ ಅವ್ ಅಟ್ಯಾಚ್ಮೆಂಟ್ ಧೃತರಾಷ್ಟ್ರ ಅಂಚನೆ ಅಯ್ಯನ ಕಣ್ಣದ ಎದುರು ಒಂಜಿ ಪೊಣ್ಣುಗ್ ಒಂದು ಅಪಮಾನ ಮಲ್ತೊಂದುಲ್ಲ ಆಯ್ನ ಮಗೆ ಅಂಡ ಆಯೆ ಇಜ್ಜಿ ದುರ್ಯೋಧನ ಎಡ್ಡೆ ಅನ್ಪನೊಂದುಲ್ಲ ಸೊ ಅವು ಅಟ್ಯಾಚ್ಮೆಂಟ್ ಅವು ಮೋಹ ಸೊ ವರ ಕೃಷ್ಣದಾದಂಡು ವರ ಶಾಂತಿ ದೂತ ಅದು ಬೈದಿತ್ತಾರ ರೈಟ್ ವರ ಪಾಂಡವನ ಸೈಡ್ ಹಿಡ್ದು ಶಾಂತಿ ದೂತ ಆದ್ ಹಸ್ತಿನಾಪುರ ಬೈದಿತ್ತಾರ ಸೊ ಅಪ್ಪಾಗ ಕೃಷ್ಣ ಅತ್ತಂದೆ ಕೃಷ್ಣದಾದ ಮಲ್ತೇರ ಅರೆನ ಮಾತ ಒಂಜಿ ಋಷಿ ಮುನಿಕಲ್ ಮಾತ್ ದಾದುಲ್ಲರಿ ಇವನ್ ನಾರದ್ ಮುನಿ ಅಂಚಿನ ಮಲ್ಲ ವ್ಯಾಸದೇವ ಮಾತೆಲ್ಲ ಹಸ್ತಿನಾಪುರಗ್ ಲೆತ್ತೊಂದ್ ಬರ್ತೇರ್ ಕೃಷ್ಣ ಬತ್ ಪಂಡರ್ ದುರ್ಯೋಧನ ಚೂರು ಬುದ್ಧಿ ಕೊರ್ಲೆ ಯಾನ್ ಭಗವಂತ ಆಂಡಲ ಯಾನ್ ಪನೋಡು ಆಂಡಲ ಕೇನೊಂದಿಚೆ ನಿಕ್ಕಲ ಆಂಡಲ ಟ್ರೈ ಮಲ್ಪುಲೆ ನಿಕ್ಕಲ ಆಂಡಲ ಪನೋಲ್ಯ ತೂಲೆ ಅನ್ಪಂಡ ಏರ್ಲ ಒಂದಾತಿಚಿ ದುರ್ಯೋಧನ ಒಪ್ಪೊಂದಿತ್ತು ಲಾಸ್ಟಿಗೆ ಮಾತೆಲ್ಲ ಬತ್ಪಂಡೆ ಈರ್ ಭಗವಂತ ಕೃಷ್ಣ ಈರ್ ಪರಮಾತ್ಮ ಈರ್ ಆಂಡಲ ಪಂಡೆತ್ತಿ ಆಂಡಲ ಉಂಡು ಸೊ ಕೃಷ್ಣಲ ಪಂಡೆರ್ ಕೃಷ್ಣ ಒಂಜಿ ಅರ್ಧವಾತಿನ ವಿಶ್ವರೂಪನ್ ಚೂರ್ ಸ್ಪಾರ್ಕ್ ಅಂತ ತೊಚ್ಪೇರ್ತುಲೆ ಅನ್ ಭಗವಂತ ಸ್ವತಃ ಭಗವಂತ ಪನೊಂದುಲ್ಲೆರ್ ಒಂದ್ ಯುದ್ಧನ್ ಬುಡು ಒಂದ್ ಆಂಡಲ ದುರ್ಯೋಧನ ಪೆಂಚಿನ ಈರ್ ಮಾಯಾವಿ ತೋಜೋಡಿ ಈರ್ ಭಗವಂತ ಅನ್ ಪಂದು ಸೀದ ಪೋಪ ಸೊ ಭಗವಂತ ಇನ್ಸಲ್ಟ್ ಮಲ್ತ್ ಪೋಪ ಒಂದು ಮಾತ ಆನಾಗ ಕೃಷ್ಣ ಅಲ್ಪ ಉಂತುವೆರ ಇಜ್ಜಿ ಅರೆನ್ ಬಂದಿ ಮಲ್ಪೆಲ್ಲ ಟ್ರೈ ಮಾಡ್ತಾರ ಆಂಡಲ ಬಂದಿ ಮಲ್ಪರ ಆತಜಿ ಒಂದ್ ಮಾತ ಆಯಿ ಬೊಕ್ಕ ಕೃಷ್ಣ ಬಂದೇರ್ ಯಾನ್ ಮುಲ್ಪ ಒಂಜಿ ಕ್ಷಣ ನೆಕ್ಸ್ಟ್ ಉಂತುಜಿ ಯಾನ್ ಪೋಪ ವಿದುರನ ಇಲ್ಲ ಪೋಪ ಆರ್ ಪೋಂದು ಪುನಾಗ ರಥಡ್ ಉಂತುನಾಗ ಧೃತರಾಷ್ಟ್ರ ಆರದು ಬಲ್ತದ್ ಆಬ್ವಿಯಸ್ಲಿ ಆರ್ ಒರಿಯ ಬರ ಆಪುಜಿ ಆರ್ನೊಟ್ಟಿಗೆ ರಡ್ಡ್ ಜನಕ್ಕೆಲ್ಲ ಇತ್ತೇರ ನೆತ್ತೊಂದ್ ಬರ್ಪುನಕ ಸೊ ಜೋರ್ ಪೋಂದಿತ್ತೇರ ರಥದ ಕಾಯ್ತಾಲ್ ಪೋದ್ ಪಂಡರ್ ಕೃಷ್ಣ ಎನ್ನ ಜೋಕುಲಿ ಯಾನ್ ರಾಜ ಯಾನ್ ಹಸ್ತಿನಾಪುರದ ರಾಜ ಅಂಡ ದಾಲ ಮಲ್ಪರ ಆಪುಜಿ
ಎನ್ನ ಬಾಲೆನ್ ದಾಲ ಪಂಡ್ರ ಆಪುಜಿ ಅಬ್ಬ ಕೃಷ್ಣ ಜೋರ್ ತೆಲ್ತರ್ ಪಂಡ ಮಾದರೆಗ್ಲ ಕೆಬಿಕ್ ಬೂರ್ಣ ತೆಲ್ಪುನ ಆರ್ ಪಂಡರ್ ಮಾತ ಹಸ್ತಿನಾಪುರದ ಜನಕ್ಲೆನ್ ಎತ್ತದ ಪಂಡರ್ ಕೃಷ್ಣ ತೂಲೆ ಮಾತೆರ್ಲ ನಿಖಲ್ನ ರಾಜ ಧೃತರಾಷ್ಟ್ರ ನಿಖಲ್ನ ರಾಜ ಮಹಾರಾಜ ಆ ಎಂಚಿನ ಮಹಾರಾಜ ಅಯ್ಯಗ ಒಂಜಿ ಡಿಸಿಷನ್ ಗೆತನೆ ಒಂದಿಚ್ಚಿ ನನ್ ಪಂಡರ್ ಅಯ್ಯಗೊಂಜಿ ಡಿಸಿಷನ್ ಗೆತನೆ ಒಂದಿಚ್ಚಿ ಆತ್ ಪುತ್ರ ಮೋಹಡುಲ್ಲೆ ನಿಖಲ್ನ ರಾಜ ನಿಖಲೆನ್ ಎಂಚ ತೂಪೆ ಆಯೆ ಸೊ ಅವ್ ಪನ್ನಾಗ ಆಯ್ಗೊರ ಧೃತರಾಷ್ಟ್ರಗ್ ಉಂದಾಂಡ್ ಬಟ್ ಸ್ಟಿಲ್ ಆಯ್ ಒಪ್ಪೆರೆ ತಯಾರಿತ್ತು ಸೊ ಮುಲ್ಪನ ಮತ್ತು ಓಲಿ ಧೃತರಾಷ್ಟ್ರ ಏತೊಂಜಿ ಅಟ್ಯಾಚ್ಮೆಂಟ್ ಇತ್ತುಂಡು ಆಯ್ನ ಜೋಕುಲು ಪಂದ್ ಅಫೆಕ್ಷನ್ ಪಂಡ ಎಂಚಿನ ಅಫೆಕ್ಷನ್ ಪಂಡ ಇರ್ ತಪ್ಪು ಮಲ್ಪರ್ ಇರ್ನ ಪೇರೆಂಟ್ಸ್ ಗೊತ್ತಾಪುಂಡ ರಡ್ಡು ಬತ್ ಹಾಕುವೆರಿ ರೇಗ್ ಮುಖ ಪನ್ಪೆರ್ ತುಲಾ ನಾನ್ ಆಕಿನ ನಿನ್ನ ಮಿತ್ ದ್ವೇಷ ಅಂದತ್ ನಾನ್ ಆಕಿನ ಈ ಕರೆಕ್ಟ್ ಆತಿನ ಮಾರ್ಗಗ್ ಪೋಡು ನಿಕ್ ಪನಿಷ್ಮೆಂಟ್ ಕೊರ್ಪುನ ಅರ್ಥ ಎಂಚಿನ ಈ ಸರಿಯಾತಿನ ಮಾರ್ಗಗ್ ಪೋಡು ದಟ್ ಈಸ್ ಅಫೆಕ್ಷನ್ ಧೃತರಾಷ್ಟ್ರ ಅವೆನ್ ಮಲ್ಪೊಲಿ ಇತ್ತಂಡ್ ದುರ್ಯೋಧನಾಗ ರಡ್ಡು ಹಾಕದ್ ಸರಿ ಹಾಕದ್ ಪನೊಲಿತ್ತಂಡ್ ಈ ನನ್ನ ದುಂಬು ಇಂಚ ಮಲ್ಪರ ಬಲ್ಲಿ ಅಂತ ಅಂಡ ಧೃತರಾಷ್ಟ್ರ ಅವೆನ್ ಮಲ್ತಚೇರ್ ಸೊ ನಮ್ಮಲ ಅಂಚನೆ ನಮ್ಮ ಮನಸ್ಸ ದುರ್ಯೋಧನ ಲೆಕ್ಕಗೆ ಬೊಡ್ಚಾನಿನ ಮಾತ ವಿಷಯ ಪನ್ಕೊಂಡು ಮತ್ತೆ ಅಂಚ ಮಲ್ಪು ಇಂಚ ಮಲ್ಪು ಕ್ರಿಕೆಟ್ ತುಲಾ ಅವ್ ತುಲಾ ಇನ್ ತುಲಾ ಅಂದ್ ಬೊಡ್ಚಿ ನಮ ಬೊಡ್ಚಿ ಅಂತ ಪಂಡಲ ನಮಕ್ ಇನ್ಫ್ಲುಯೆನ್ಸ್ ಮಲ್ಪುಂಡು ನಮ್ಮ ಐತ ಅಂಡರ್ ಪೋಪ ನಮ್ಮ ಧೃತರಾಷ್ಟ್ರ ಲೆಕ್ಕ ದುರ್ಯೋಧನ ತಪ್ಪು ಅನ್ನೊಂದುಲ್ಲೆ ಧೃತರಾಷ್ಟ್ರ ಕೇರೆ ಮಲ್ತೊಂದಿಚ್ಚೆ ದುರ್ಯೋಧನ ದಾದ ಪನ್ಪೆರ್ ಅವನ್ ಮಲ್ಪ ನಮ್ಮ ಅಂಚನೆ ನಮ್ಮ ಮನಸ್ಸು ದಾದ ಪನ್ಪುಂಡು ಅವನ್ ಮಲ್ಪುಂಡು ನನ್ ಮನ್ಪುವ ನಮ್ಮ ಇನಿ ಪಿದೈ ಪೋದು ಸಮ ಒಂಜಿ ಪರ್ಕಂದ್ ಪಂದಿ ಕೂಡ್ಲೆ ಮನಸ್ಸು ನಮ್ಮ ರೆಡಿ ಪೋಯಿ ಅಂದ್ ಭಗವದ್ಗೀತೆ ಕ್ಲಾಸ್ ಉಂಡು 2 ಗಂಟೆಗೆ ಬಲೆ ನನ್ ಪಂಡ್ ಕೂಡ್ಲೆ ಬೊಡ್ಚಿ ಆ ಸೀರಿಯಲ್ ಸೀರಿಯಲ್ ತೂಕ ಮ್ಯಾಚ್ಗೆ ಇಂಡಿಯಾ ಪಾಕಿಸ್ತಾನ್ ಮ್ಯಾಚ್ಗೆ ತೂಕ ಮನಸ್ಸು ಪನ್ಪುಂಡು ನಮ್ಮ ಮನಸ್ಸುದ ಗುಲಾಮ ಅಪ್ಪ ಸೊ ನಮ್ಮ ಅಂಚ ನಮ್ಮ ಪನ್ಪು ಅಂತರಾತ್ಮ ಪನ್ಪಿನ ದಾಲೆ ಇಜ್ಜಿ ಆತ್ಮ ಒಂಜೆ ಅಂತರಾತ್ಮ ಪನ್ಪಿನ ಮನಸ್ಸು ಅವ್ ಅಂತರಾತ್ಮನ್ ನಮ್ಮ ಕಂಟ್ರೋಲ್ ದಿವೋಡು ನಮ್ಮ ಅವು ಐತ ಕಂಟ್ರೋಲ್ ಉಪ್ಪರ ಬಲ್ಲಿ ಸೈಕೋಸ್ಕರ ಅಧರ್ಮ ಡಿಸ್ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿರ್ ಮಾತ ಇತ್ತುಂಡಲ ಧೃತರಾಷ್ಟ್ರಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿಜ್ ಅಯ್ಯೋ ಏಪಲ ಒಂಜಿ ಬುಲ್ಪುನ ಎಂಕ್ ಕಣ್ಣು ಕೊರ್ತು ಜೇರ್ ಭಗವಂತ ಅರೆ ಅಯಡ ಫುಲ್ ರಾಜ್ಯ ಇತ್ತಂಡ್ ನೂದ್ ಜೋಕುಲ್ ಇತ್ತೆರ್ ಎಡ್ಡೆ ಆತಿನ ಒಂಜಿ ಬೊಡದಿ ಇತ್ತಲ್ ಗಾಂಧಾರಿ ಆರ್ ಪಂತಿನ ಲೆಕ್ಕಕ್ಕೆ ಏನೊಂದಿತ್ತಲ್ಲ ವಿದೂರ ಭೀಷ್ಮ ದ್ರೋಣನಂಚಿನ ರಿಲೇಟಿವ್ಸ್ ಆಂಡಲ ಧೃತರಾಷ್ಟ್ರ ಬುಲ್ಪುನೋಯ್ಕ್ ಯಾನು ಕುರುಡ ಅಂಡ್ ಆತ ಜನ ಇಜ್ಜರ ಹೆಲ್ಪ್ ಮಲ್ಪರ ಆತ ಲಾಯಲ್ ವಿದುರನಂಚಿನ ಸಂಜಯನಂಚಿನ ಆತ ಒಂಜಿ ಶ್ರೇಷ್ಠವಾತಿನ ಲಾಯಲ್ ಪ್ರಾಮಾಣಿಕ ಆತಿನ ಸರ್ವೆಂಟ್ಸ್ ಉಲ್ಲೆರ್ ಗಾಂಧಾರಿ ಪ್ರಾಮಾಣಿಕ ಆತಿನ ಬುಡದಿ ಉಲ್ಲಲ್ ಅಕಲೆನ್ ಮಾತ ಆತ ಪ್ರಾಮಾಣಿಕ ಆತಿನ ಮಾತರ್ನ ಕೊರ್ತೇರ್ ಭಗವಂತ ಅವೆನ್ ಮಾತ ಗೆನ್ಪುಜಾಯೆ ಆಯ್ ಜಸ್ಟ್ ಎಂಚಿನ ಪನ್ಪೆ ಭಗವಂತ ಇರ್ ಕಣ್ಣು ಕೊರ್ತು ಜಾರದ ಎಂಚಿನ ಭಗವಂತ ಇರು ಸೊ ನಮ್ಮಲ ಅಂಚನೆ ಜೀವನ ನಮಕ್ ಏತ್ ಕಾಸು ಕೊಂಡಲ ಏತ್ ಕೃಷ್ಣ ಏತ್ ಮೇಂಟೈನ್ ಮಲ್ತೊಂದುಲ್ಲೆರ್ ನಮ್ಮ ಎನ್ನೆರೆಲ ಆಪುಜಿ ನಮಕ್ ಕಣ್ಣು ಕೊರಿಯರ್ ಕಣ್ಣು ಕೊರ್ದಾಯ್ ಬೊಕ ಎನ್ನಿಯರ್ ಭಗವಂತ ತೂವೆರ ಬುಡತ ಸೂರ್ಯನ್ ಆಟೋಮ್ಯಾಟಿಕ್ ಅದ್ ಕೊರ್ತಾರ ನಮ್ಮ ಎಂಚಿನ ರಿಸಿಪ್ಟ್ ಬರ್ತ್ ಕೊರ್ತಾನ ಕೃಷ್ಣ ಇರ್ ಸೂರ್ಯ ಕೊರ್ತು ಜಾರು ಎಂಕ್ ದಾಲ ತೋಜುಂದಿಜ್ಜಿ ಇರುಂದು ತಪ್ಪನ್ ಮಲ್ತಾರ ಎಂಕ್ ಉಂದೆನ್ ಕೊರ್ಲೆ ಸೂರ್ಯನ್ ಕೊರ್ಲೆ ಎಂಕ್ ಜೋರ್ ಬಾಜಲ ಒಂದುಂಡು ನೀರ್ ಪನ್ಪಿನ ವಸ್ತು ಇಜ್ಜಿ ಒಂದು ಜಗತ್ತಡ್ ಅಂಚ ನಮ ಬರೆತನ ಇಜ್ಜಿ ನಮ್ಮ ಪುಟ್ಟನ ದುಂಬು ನಮಕ್ ದಾದ ಮಾತ ಬೋಡುತುಲೆ ಅವನ್ ಮಾತ ಭಗವಂತ ಕೊರ್ದಾತುಂಡು ಆಂಡಲ ನಮ್ಮ ಎಂಚಿನ ಒವ್ವಾ ಒಂಜಿ ವಸ್ತು ನಮ್ಮ ಕರ್ಮ ನಮಕ್ ತಿಕ್ಕಿಜಿ ನಮ್ಮ ಐತ ಪಿರವುಡುಲ್ಲ ಎಂಕು ಭಗವಂತ ಕೊರ್ತುಜೇರ್ ಅವ್ ಮಾತ ಬುಡ್ಲೆ ಅವೆನ್ ಭಗವಂತ ದಾದೆನ್ ಕೊರ್ತೆರ್ತುಲೆ ಅವೆನ್ ನಮ ತೋಡ್ ಏಪಲ ಎನ್ನಲೆ ಕೆಲವರ ಆಪುಣ್ ಎಂಕ್ ಅವು ಬೋಡಿತ್ತುಂಡು ದಾಯ ಕೊರ್ತುಜೇರ್ ಭಗವಂತ ಆಲ್ವೇಸ್ ರಿಮೆಂಬರ್ ಏಪಲ ನೆನಪ್ದಿಲ್ಲ ಭಗವಂತ ಈರ್ನ ಏಪಲ ಎಡ್ಡೆನ್ನೆ ತೂಪೆರ್ ಇರ್ ಎಂಚ ಎಡ್ಡೆ ಮಲ್ತ್ ಉಪ್ಪೊಲಿ
ಕಷ್ಟ ಅಂದ್ ನಮಕ್ ಇತ್ತೆ ಗೊತ್ತಾಪುಂಡು ಆಂಡ ನಮ್ಮ ಕೆಲವರ ನಮಕ್ ಆ ಟೈಮ್ ಕಷ್ಟ ಅಂತ ತೋಜೊಂದಿತ್ತೆ ನಾನ್ ಇತ್ತೆ ಬನ್ನಾಗ ಅವ್ ಸೇಮ್ ಇನ್ಸಿಡೆಂಟ್ ನಮ್ಮ ನೆನಪ್ ಮಲ್ಪನಾಗ ಕೆಲವರ ಆಪುಂಡತೆ ಎಡ್ಡಂಡ ಅವಂದಿನ ಅವಿನ ಯಾದಿತ್ತುಂಡ ಆ ದಿನ ಯಾನ್ ಮುಲ್ಪ ಇತ್ತುಜೆ ಆಪುಜ ನಮಕ್ ಕೆಲವರ ಅಂಚನೆ ಸೊ ನಮಕಿತ್ತೆ ಗೊತ್ತಾಪುಜಿ ಕೆಲವರ ಅವು ಕಷ್ಟ ಅಂದ್ ನಮ ಎನ್ನುವ ಕೆಲವರ ನಮಕ್ ಬೊಡ್ಚಂದ್ ಆಪುಂಡು ದಾಯಿಗಿಂಚ ಮಲ್ತೊಂದುಲ್ಲ ಭಗವಂತ ಅಂಡ್ ಏಪಲ ನೆನಪುದಿಲೆ ಭಗವಂತ ಏಪಲ ನಮ್ಮ ಎಡ್ಡೆನ್ನೇ ಎನ್ನುವೆರ್ ಆರ್ ನಮ್ಮ ಪೊಪ್ಪನ ಲೆಕ್ಕ ಇಂದು ಭೌತಿಕ ಜಗತ್ತಡು ಒಂಜಿ ಪೊಪ್ಪ ನಮ್ಮ ಈತ್ ಮಾತ ಅಮ್ಮೇರು ಅಪ್ಪೆ ನಮ್ಮ ಈತ್ ಮಾತ ಎಡ್ಡೆನ್ ಎನ್ನುವೆರ್ ಪರಂಪಿತ ಶ್ರೀ ಕೃಷ್ಣ ಆರು ನಮ್ಮ ಬಗ್ಗೆ ಏಪಲ ಎಡ್ಡೆನ್ ಸೊ ನೆವರ್ ಬಿ ಡಿಸ್ಸ್ಯಾಟಿಸ್ಫೈಡ್ ಸ್ಯಾಟಿಸ್ಫೈಡ್ ಉಪ್ಪುಲೆ ಏಪಲ ನಿಕ್ಲೆ ದಾದ ತಿಕ್ಕುದುಂಡು ತುಲೆ ಐಟ್ ಖುಷಿ ಟುಪ್ಪುಲೆ ನಮ್ಮ ಪ್ರಾಬ್ಲಮ್ ಎಂಚಿನ ಪಂಡ ನಮ್ಮ ಖುಷಿ ಇಜ್ಜಿ ಡಿಸ್ಸ್ಯಾಟಿಸ್ಫ್ಯಾಕ್ಷನ್ ಸೇಮ್ ದುರ್ಯೋಧನ ಲೆಕ್ಕ ಧೃತರಾಷ್ಟ್ರನ್ ಲೆಕ್ಕ ಡಿಸ್ಸ್ಯಾಟಿಸ್ಫೈ ಆದ್ ಬುಡ್ಪ ಸೊ ನಮ್ಮ ಅಂಚೆ ಉಪ್ಪೆರೆ ಬಲ್ಲಿ ಬೊಕ್ಕ ಡಿಸ್ಸ್ಯಾಟಿಸ್ಫೈ ಆಂಡ ತೃಪ್ತಿ ಆಂಡ ತೃಪ್ತಿ ಆಪುಜಿಂಡ ದಾದಾಪುಂಡು ನಮ್ಮ ಅಧರ್ಮನ್ ದೆಪ್ಪುವ ರೈಟ್ ಇತ್ತೆ ಕರಪ್ಷನ್ ಮತ್ತೆ ದಾಯಿಗಾಂದುಂಡು ದಾಯ ಪಂಡ ಜನಕ್ಲೆ ಜಾಸ್ತಿ ಕಾಸು ಬೋಡು ಕಾಸು ಇತ್ತಿನಾತ್ ಕಮ್ಮಿ ಆವೊಂದುಂಡು ಜನಕ್ಕಳ್ಡ ದಾಯಿಗ್ ಆತ್ ದುರಾಸೆ ಮಾತ ಬೈದುಂಡು ಜನಕ್ಕಲ್ನ ಸೊ ನಮ್ಮ ಧೃತರಾಷ್ಟ್ರ ಆವೆರ ಬಲ್ಲಿ ನಮ್ಮ ದಾದ ಸಿಚುವೇಶನ್ ಭಗವಂತ ಕೊರ್ತೆ ರೈಟ್ ನಮ್ಮ ಸ್ಯಾಟಿಸ್ಫೈ ಆದುಪ್ಪುಡು ಸೊ ಐತ ಬೊಕ್ಕ ಮುಲ್ಪ ದುರ್ಯೋಧನನ ಒಂಜಿ ಮುಂದಿನ ತೂಕ ದುರ್ಯೋಧನ ಎಂಚಿರ್ತಾರೆ ದುರ್ಯೋಧನಲ ಬಗ್ಗೆ ಎಲ್ಲ ನಮಗ್ ಗೊತ್ತಾವಡು ದಾಯಪಣ್ಣ ನಮ್ಮ ದುರ್ಯೋಧನಲ್ಲ ಆವೆರ ಬಲ್ಲಿ ನಮ್ಮ ಇತ್ತೆ ಗೊತ್ತಾಣ ನಮ್ಮ ಧೃತರಾಷ್ಟ್ರ ಲೆಕ್ಕ ಆವೆರ ಬಲ್ಲಿ ಸಿಮಿಲರ್ಲಿ ನಮ್ಮ ದುರ್ಯೋಧನ ಲೆಕ್ಕಲ ಆವೆರ ಬಲ್ಲಿ ದುರ್ಯೋಧನ ಎಂಚ ಪಂಡ ಇತ್ತೆ ಎಲೆಕ್ಷನ್ ಮಾತ ಒಂದುಂಡು ಸೊ ಪೊಲಿಟಿಷಿಯನ್ ಅಕ್ಕಲ್ ಪಾತೆರ್ನ ನಮ್ಮ ಗಡಿಗೊರಕ್ಕೆ ಏನೋ ಒಂದು ಟಿವಿ ನ್ಯೂಸ್ ಚಾನಲ್ ಊರುಡ ಮಾತ ಬರ್ಪೇರ್ ಸಕಲ್ ಮಾತ ಎಂಚ ಪ್ರಾಮಿಸ್ ಪಾಡಿಜರೆ ಅವು ಮಲ್ತ್ ಕೊರ್ಪೆ ಒಂದು ಮಲ್ತ್ ಕೊರ್ಪೆ ಬೊಕ್ಕ ಲಾಸ್ಟ್ಗೆ ನೆನಪೇಪುಜಿ ಸೊ ಅಂಚ ಪೊಲಿಟಿಷಿಯನ್ಸ್ ನಕ್ಕಲ್ ಬೇತೆ ಪಾರ್ಟಿನ್ ತಿರ್ತ್ ಪಣ ಹೊಡ್ಪಂದ್ ಅಕ್ಕಲ ಬೊಡ್ಚಾಂದಿನ ಪಾರ್ಟಿದ ಬಗ್ಗೆ ಪನ್ಪೆರ ಅವ್ ನಿಜಾನ ತಪ್ಪ ಅಕ್ಲೆಗೆ ಗೊತ್ತುಜಿ ಆಣಲ್ಲ ಪಂದ್ ಬಿಡ್ಪೇರ್ವರ ಜನಕ್ಕೆ ನಂಬಡ್ ಕುಲ್ಲಾಡ್ ಅಕ್ಲೆಗ್ ದಾಲೇಜ್ ಸೊ ಸಿಮಿಲರ್ಲಿ ದುರ್ಯೋಧನ ಅಂಚನೆ ದುರ್ಯೋಧನ ಆಯ್ನ ವರ್ಡ್ಸ್ ದುರ್ಯೋಧನ ಏತ್ ಶಾರ್ಪ್ ಇತ್ತಿರ್ತುಲೆ ಆರ್ ಅರ್ನ ಮಂಚಿ ಬಾಯಿಡೆ ಮಾತೆರೆನ್ಲ ಅರ್ನ ಗುಲಾಮ ಮಲ್ತು ಕೂಡ ನಿತ್ತೇರ್ ಜಸ್ಟ್ ವರ್ಡ್ಸ್ ಸೊ ಪಂಡ ಆತೊಂಜಿ ಏಪಲ ನಮ್ಮ ಪಂಪ ಕರೆಕ್ಟ್ ಆದ ಪಾತನ ಸೀದಾ ಸಾದ ಎತ್ತಿನ ವ್ಯಕ್ತಿ ಆಂಡಲ ನಂಬೋಲಿ ಆಂಡ ಒಂಜಿ ದುಂಬು ಒಂಜಿ ಪಾತೆರ್ನ ಪಿರ ಒಂಜಿ ಪಾತೆರ್ನ ಅಂಚ ಮಲ್ಪೆರ ಬಲ್ ನಮ್ಮ ಪನ್ಪತ್ತೆ ಹಾತಿ ಕಾ ದಾನ್ ಖಾನೆ ಕಾ ದಾನ್ ತಲಗ್ ಅವ್ರ ದಿಖಾನೆ ಕಾ ದಾನ್ ತಲಗ್ ಅಂಚೆ ಉಪ್ಪೆರ ಬಲ್ ದುರ್ಯೋಧನ ಅಂಚೆ ಎತ್ತ ಮನಸ್ಸುಡು ಒಂಜಿ ಆ ಒಂದುಂಡು ಬಾಯಿಡ್ ನೆನೊಂಜಿ ಬರೊಂದುಂಡು ಸೊ ದುರ್ಯೋಧನ ಅಂಚೆ ಇತ್ತೆ ಸಾರ್ ಪನ್ಪೆರ್ ಎಂಚೆ ಪಂಡ ದ್ರೋಣಾಚಾರ್ಯ ಪೋತ್ ಪನ್ಪೆರ್ ಪಶ್ಚೈತಾಂ ಪಾಂಡು ಪುತ್ರಾಣಾಂ ಆಚಾರ್ಯಂ ಮಹತೀಂ ಚಮು ವ್ಯೂಢಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತಾ ಮಸ್ತ್ ಪೋಡಿಗೆ ಆಪುಂಡು ದುರ್ಯೋಧನ ಪಿದಾಯ್ ಪೋದು ತೂಪೇರ್ ಪಾಂಡವನಕ್ಕಲ್ನ ಸೇನೆ ಚಕ್ರವ್ಯೂಹ ಮಾತ ಎಡ್ಡೆ ಮಾಲ್ತ್ ಪಾಡ್ದೇರ್ ಸೊ ಏರ್ ಪಾಡ್ದಿನ ಸೇನಾಪತಿ ಏರ್ ಪಾಂಡವನಕ್ಕಲ್ನ ಸೊ ಅಲ್ಪ ದ್ರುಪದ ಪುತ್ರೇಣ ದ್ರುಪದನ ಉಂದೇರ್ ಮಗೆ ದೃಷ್ಟದ್ಯುಮ್ನ ಸೊ ಎರೆಗಂಡೆಲ್ಲ ಗೊತ್ತುಂಡ ದ್ರುಪದ ಬೊಕ್ಕ ದ್ರೋಣಾಚಾರ್ಯನ ಮಿಡಲ್ ದ ರಿಲೇಷನ್ ಎಂಚಿತ್ತುಂಡಂದು ಅಕುಲು ಫ್ರೆಂಡ್ಸ್ ಆದಿತ್ಯರು ಇರುವೆರ್ಲ ಒಬ್ಬೊಂಜಿ ಕಾರಣಗಾರ ಉಂದಾಂಡು ದುಶ್ಮನಾಯರು ಐಕೆ ಮೇರ್ ಮೇರ್ ದ್ರೋಣಾಚಾರ್ಯರ್ನ ಕೆರ್ರೆಗೋಸ್ಕರ ದೃಷ್ಟಜ್ಞ ಭೂಮಿಗೆ ಬತ್ತಿನಾರ್ ದ್ರೋಣಾಚಾರ್ಯ ಕೆರ್ರೆ ಅಂದಿ ಜನ್ಮಕ್ಕೆ ತೊನ್ನ ದೃಷ್ಟದ್ಯುಮ್ನ ಗುರು ಏರ್ ದ್ರೋಣಾಚಾರ್ಯರು ದ್ರೋಣಾಚಾರ್ಯರು ಸೊ ದಾದ ಅಂಡ್ ದೃಷ್ಟದ್ಯುಮ್ನಾಗ ಇತ್ತೆ ಶಿಕ್ಷಣ ಕೊರೋಡು ದ್ರುಪದ ಪನ್ಪೆರ್ ಎಸ್ ಒಂದು ಬಾಲೆ ದ್ರೋಣಾಚಾರ್ಯನ್ ಕೆರ್ರೆ ಅಂದೆ ಬತ್ತೀನಿ ಅಂಡ ನಿಮಗೆ ಕಲ್ಪವನ ಇರುತ್ತೆ ದ್ರುಪದ ಎನ್ನಿಯರ್ ಅವೇ ದ್ರೋಣಾಚಾರ್ಯ ಕಡಪುಡ ಎಂಚನ ಮಲ್ಪ ತೂಕ ಅಂದ್
ಸೊ ದೃಷ್ಟದ್ಯುಮ್ನ ದ್ರೋಣಾಚಾರ್ಯ ಕಡಪುರ್. ಸೊ ದ್ರೋಣಾಚಾರ್ಯ ಬ್ರಾಹ್ಮಣನ ಕರ್ತವ್ಯ ಎಂಚ ಪಂಡ ಬೇತೆಕ್ಲೆಗ್ ವಿದ್ಯೆನ್ ಕಲ್ಪಾದು ಕೊರ್ಪುನ. ಸೊ ಆರ್ ಪನ್ಪೆರಿ ಎನ್ನ ಕರ್ತವ್ಯ ಯಾನ್ ಮಲ್ಪ, ಯಾನ್ ಬ್ರಾಹ್ಮಣ, ಈ ಕ್ಷತ್ರಿಯ, ನಿನ್ನ ಕ್ಷತ್ರಿಯ ಕೆರ್ಪುನ ಈ ಕೆಲಸ ಮಲ್. ಎನ್ನ ಕೆಲಸ ಯಾನ್ ಬ್ರಾಹ್ಮಣ, ಯಾನ್ ಬೇತೆಕ್ಲೆ ವಿದ್ಯೆ ಕೊರ್ಪುನ, ಯಾನ್ ನಾವ್ ಕೊರ್ಪುನ. ಸೊ ದ್ರುಪದಾಗ ಕರೆಕ್ಟ್ ಆದ ಟ್ರೈನಿಂಗ್ ಕೊರಿಯರ್ ಅಂಡ್ ಬೆಸ್ಟ್ ಟ್ರೈನಿಂಗ್ ಕೊರಿಯರ್ ದ್ರುಪದನ ಬಾಲೆ ಪಂಡ ದೃಷ್ಟದ್ಯುಮ್ನಕ್ಕೆ. ಅವೇ ದೃಷ್ಟದ್ಯುಮ್ನ ಇನಿ ಪಾಂಡವನ ಸೈಡ್ ಸೇನೆನ್ ರೆಡಿ ಮಲ್ತೊಂದುಲ್ಲ. ಸೊ ದುರ್ಯೋಧನ ತೂದ್ ಐಗ್ ಚೂರ್ ಪೋಡಿಗೆ ಆಪುಂಡು. ವಿನಿ ಆಯ್ನ ಶಿಷ್ಯನ ಕುಲುಲ್ಲೆರ್. ದ್ರೋಣಾಚಾರ್ಯನ ಮಸ್ತ್ ಫೇವ್ರೇಟ್ ಶಿಷ್ಯರ್ ಅರ್ಜುನ. ಸೊ ಆಯ್ ಪೋಡಿಗೆ ಆಪುಂಡು. ವಿನಿ ದ್ರೋಣಾಚಾರ್ಯ ಬೊಕ್ಕ ಭೀಷ್ಮ ಅರ್ಜುನನ್ ತೂದ್ ಮೆಲ್ಟ್ ಆದ್ ಪಾಂಡವನ ಸೈಡ್ ಪೋಂಡ ಎನ್ನ ಅಲ್ಪ ಏರುಲ್ಲೇರ್ ಫೈಟಿಂಗ್ ಮಲ್ಪುನಕ್ಕಲ್. ಸೊ ಐ ಪೋಡಿಗೆ ಹಿಡ್ದು ಆಯ್ತ ದಾದ ಮಲ್ತೊಂದ್ರೆ ಫಸ್ಟ್ ದ್ರೋಣಾಚಾರ್ಯನ್ ಗಟ್ಟಿ ಪತ್ತೊಂದು. ದ್ರೋಣಾಚಾರ್ಯ ಪಂಚ ತುಲ ಈರ್ನ ಒಂಜಿ ವೈರಿ ಆತಿನ ದ್ರುಪದನ ಮಗೆ ಏರುಲ್ಲೆ ಆಯ ಮಾತ ಸೈನ್ಯನ್ ಮಲ್ತೊಂದುಲ್ಲೆ. ಸೊ ಅಂಚಾದ್ ಈರ್ನ ವೈರಿನ್ ಈರ್ ಬುಡ್ರೆ ಬಲ್ಲಿ ಈರ್ ಕೆರೋಡ್ ಅರೆನ ಅಂದ. ಸೊ ಇಂಟೆಲಿಜೆಂಟ್ ಡಿಸೈಪಲ್. ಇನ್ನ ಶಿಷ್ಯಾತಿನ ದ್ರುಪದನ್ ಬಾಲೆ ಪೋಂದುಂಡಲ್ಪ ದ್ರುಪದನ ಮಗೆ ಮಾತ ಮಲ್ತೊಂದುಲ್ಲ ಮಾತ ಅನ್ಪನ್ಪೆ. ಸೊ ಅಂಚಾದ್ ಕೆಲವು ಮಾತ ವರ್ಡ್ಸ್ ಮುಲ್ಪ ದ್ರುಪದ ಪುತ್ರನ ಡೈರೆಕ್ಟ್ ಆದ ದುಷ್ಟದ್ಯುಮ್ನ ಪನೋಲಿತ್ತನ್ ಅಂಚದಾಲ ಹಾಪು ಜಾಂಡ ಮುಲ್ಪ ಪನ್ಪೆ ಎಂಚ ದ್ರುಪದ ಪುತ್ರನ ದ್ರುಪದನ ಪುದಾರನ್ ಯೂಸ್ ಮಲ್ಪ ದಾಯಿಗ ದ್ರೋಣಾಚಾರ್ಯಗ ನೆನಪು ಬರಾಡ ಅಂದ್. ಐತ ಬೊಕ್ಕ ಆಯ್ ಪನ್ಪೆ ಭೀಮ ಬೊಕ್ಕ ಅರ್ಜುನನ ಒಂಜಿ ದಾದ ಒಂಜಿ ಸಮಾನತೆ ದ್ರೋಣಾಚಾರ್ಯಗ್ ಬೊಕ್ಕ ಭೀಷ್ಮಗ್ ಮಲ್ಪ. ಅವ್ ಆಕ್ಚುಲಿ ತಪ್ಪು, ಅಂಚ ಮಲ್ಪರೆ ಬಲ್ಲಿ ಸಮಾನತೆ ಆಂಡಲ ಮುಲ್ಪ ಮಲ್ಪೆ ಆಯ್. ಐತ ಬೊಕ್ಕ ಆಯ್ ಪನ್ಪೆ ನಮ್ಮಲ್ಪ ಕ್ಷತ್ರಿಯ ನಕ್ಕಲ ದುಂಬ ಬರೋಡು ಬೊಕ್ಕ ನೆನೊಂಚಿ ಪಂಡ ದ್ರೋಣಾಚಾರ್ಯನ ಪುದಾರ್ ಭೀಷ್ಮ ನಡ್ದಿಲ್ಲ ದುಂಬು. ಆಕ್ಚುಲಿ ಭೀಷ್ಮ ಅತ್ಯಂತ ವರಿಷ್ಠಾರ್. ಭೀಷ್ಮ ಮಾತ ಕೌರವ ನಕ್ಕಲೆಡ್ದು ಮತ್ತೆ ದ್ರೋಣಾಚಾರ್ಯ ಅರೆಡ್ದು ಎಲ್ಯ ಆಂಡಲ ಕೌಂಟಿಂಗ್ ಮಲ್ಪುನಾಗ ದುರ್ಯೋಧನ ದ್ರೋಣಾಚಾರ್ಯನ್ ಫಸ್ಟ್ ಬರಪೆ, ಸೆಕೆಂಡ್ ಒನ್ ಭೀಷ್ಮ ಅಂದ್ ಬರಪೆ. ದಾಯ ಪಂಡ ವರ್ಣಾಶ್ರಮ ಧರ್ಮಾಡ ಬ್ರಾಹ್ಮಣ ನಕ್ಲೆಗ್ ಫಸ್ಟ್ ದುಂಬು, ಬ್ರಾಹ್ಮಣ ನಕ್ಲೆಗ್ ಫಸ್ಟ್ ರೆಸ್ಪೆಕ್ಟ್ ಬೊಕ್ಕ ಕ್ಷತ್ರಿಯ ನಕ್ಲೆಗ್. ಸೊ ದ್ರೋಣಾಚಾರ್ಯ ಬ್ರಾಹ್ಮಣ ಆದಿತ್ಯರ ಐಕೋಸ್ಕಲ ದುರ್ಯೋಧನ ದಾದ ಮಲ್ತೆ ದ್ರೋಣಾಚಾರ್ಯನ ಪುದಾರನ್ ಫಸ್ಟ್ ಬರತ್ತೆ, ಐತ ಬೊಕ್ಕ ಭೀಷ್ಮನ ಪುದಾರನ್ ಬರತ್ತೆ. ಅವೇ ಅತ್ತಂದೆ ಕೃಪಾಚಾರ್ಯ ಬೊಕ್ಕ ಅಶ್ವತ್ಥಾಮನಲ ಪುಗಾರಿ ಆಯ್. ಆಲ್ದೋ ಇಟ್ ವಾಸ್ ನಾಟ್ ನೀಡೆಡ್ ಅಂಚ ಪನ್ನೋಡನ್ ಇತ್ತುಜಿ ಆಂಡಲ ಚೀಫ್ ಕ್ಯಾಪ್ಟನ್ ಅಂದ್ ಮಲ್ತೆ ನೈಗೆ ದ್ರೋಣಾಚಾರ್ಯನ ದಿಯರೆ. ಐತ ಬೊಕ್ಕ ವಿಕರ್ಣ ಏರ್ ದುರ್ಯೋಧನನ ಮೆಗ್ಗೆ. ಎಸ್ ದುರ್ಯೋಧನನ ಮೆಗ್ಗೆ. ಅಂಡ್ ಆಯ್ತ ಈಗ ಮಹಾರಥಿ ಅನ್ಪನೊಂದಿಲ್ಲ ಆಯ್ ಮಹಾರಥಿಯ ವಿಕರ್ಣ ಮಹಾರಥಿ ಅತ್ತ ದ್ರೌಪದಿನ ಒಂದು ಸಭೆಟ್ ಸೀರೆ ದೆಪ್ಪು ಉಂಟಲ್ಲ ಬನ್ಬೇಕು. ಎಸ್ ವಿಕರ್ಣ ಮಾತ ದ್ರೌಪದಿ ವಸ್ತ್ರಾಪರಣ ಅನ್ನಾಗ ಮಾತರ್ಲ ದುರ್ಯೋಧನ ಬೊಕ್ಕ ದುಶ್ಯಾಸನನ್ ಸಪೋರ್ಟ್ ಮಾಡ್ತಂದಿರ್ತಾರ. ಆಯನ ಇತ್ತಿನೆಟ್ ಲಾಸ್ಟ್ 100th ಸನ್ ಏರಿತಾರ ವಿಕರ್ಣ ಆಯ್ ಲಕ್ಕದ್ ಪಂಡೆ ಇಜ್ಜಿ ಅಂಚ ಮಲ್ಪೆರ ಬಲ್ಲಿ ಒಂಜಿ ಸ್ತ್ರೀನ ಅಪಮಾನ ಮಲ್ಪೆರ ಬಲ್ಲಿ ಅಂದ್ ಪಂಡ್ ಲಕ್ಕೆ ಮಾತರ್ಲ ಮನಿ ಪಂದ ಕುಲ್ಲಂದಿತ್ತಾರ. ನಿಮ್ಮೆ ಲಕ್ಕದ್ ಪಂಡೆ ಅವ್ ದುರ್ಯೋಧನ ಇನ್ಸೆತುಯೆ ಐಕೋಸ್ಕರ ಇತ್ತೆ ವಿಕರ್ಣ ಕೌರವನ ಪಾರ್ಟಿಡುಲ್ಲೆ ಎಲ್ಲೆ ಬಿನಿ ಪಾಂಡವನ ಪಾರ್ಟಿಗೆ ಪೋಂಡ ಅಂದ್ ಎನ್ನದ್ ದಾದ ಮಲ್ತೆ ದುರ್ಯೋಧನ ಅಯ್ಯನು ಮಹಾರಥಿನ ಒಂಜಿ ಲಿಸ್ಟ್ ಸೇರ್ಪಾದ್ ಬುಡಿ. ಆಕ್ಚುಲಿ ಮಹಾರಥಿ ಅತ್ತ ವಿಕರ್ಣ ನಾರ್ಮಲ್ ಸೈನ್ಯ ಲೆಕ್ಕನೆ ಆಂಡ್ಲ ಮಹಾರಥಿನ ಒಂಜಿ ಲಿಸ್ಟ್ ಪಾಡ್ದು ಬುಡಿ ಚೂರು ಹೆಮ್ಮೆ ಆವಾಡ್ ಎನ್ನ ಮೆಗ್ಗೆ ಅಂತ ಎನ್ನದು. ಸೊ ನೆಕ್ಸ್ಟ್ ಬೊಕ್ಕ ಮಾತ ಹೀರೋ ನಕ್ಲ್ ಪಂಡೆ ತೆಕ್ತ ಜೀವಿತ ಮಾತಲ ಸೈಪೆರೆ ಎನ್ಕೋಸ್ಕರ ಅಂದ್ ಪಂಡ್ ಮಾತ ಕೌರವನ್ ನಕ್ಲೆ ಎಂಕೋಸ್ಕರ ಸೈಯರೆ ಮುಲ್ಪ ಬೈದರ್. ಸೊ ಯುದ್ಧಡ್ ಸೈಪುನ ಪಂಡ ಸೋಲು. ಸೊ ಒಂಜಿ ಅಪಶಗುನ ಪಂಡ ಅಪಶಬ್ದ ಪೋಪುಂಡ ಎನ್ನ ಬಾಯಿಡ್ದು. ಸೊ ಇಂಚಿನ ಮಾತ ಒಂಜಿ ಪೊಲಿಟಿಕಲ್ ಬಿಹೇವಿಯರ್ ದಾದ ಉಂಡು ಪೊಲಿಟಿಷಿಯನ್ ಲೆಕ್ಕ ರಾಜಕೀಯ ಲೆಕ್ಕ ಆಯ್ಪನೊಂದು. ಬೊಕ್ಕ ಭಾವಾರ್ಥಡ್ ಪ್ರಭುಪಾದ್ ಬರೆಪೆರ್ ದುರ್ಯೋಧನನ್ ಕೆಲವರು ಆಪುಂಡು
ಮುಲ್ಪ ಅರ್ಜುನ ಬರಪೆ ಪನ್ಪೆ ಅಂಚ ಪಂಡ ಯಾನ್ ಎನ್ನ ರಿಲೇಟಿವ್ಸ್ ಕೆರೊಂದುಲ್ಲ ಅವ್ ತಪ್ಪು ಕೃಷ್ಣ ಅಂತ ಪನ್ಪೆ ಸೈಕೋಸ್ಕರ ಪ್ರಭುಪಾದ್ ಮುಲ್ಪ ಭಾವಾರ್ಥಡ್ ಬರಪೆರ್ ಆಕ್ಚುಲಿ ದುರ್ಯೋಧನನ್ ಇಮ್ಮಿಡಿಯೇಟ್ಲಿ ಕೆರೋಡಿತ್ತಂಡಿಗೆ ಯುದ್ಧ ಬೊಕ್ಕ ಇಮ್ಮಿಡಿಯೇಟ್ಲಿ ಕೆರೋಡಿತ್ತಂಡಿಗೆ ದುರ್ಯೋಧನನ್ ದಾಯ ಪಂಡ ವೇದಿಕ್ ಟೈಮ್ ಆಜಿ ಟೈಪ್ ದ ಜನಕ್ಲೆನ್ ಇಮ್ಮಿಡಿಯೇಟ್ ಆಡ್ ಕೆರೋಡು ಅಂತ ಪನ್ಪೆ ಫಸ್ಟ್ ಒನ್ ವಿಷ ಕೊರ್ಪುನಕ್ಕಲ್ ಬೇತೆಕ್ಲೆನ್ನ ಫುಡ್ ವಿಷ ಪಾಡ್ನ ಇತ್ತ ಇರ್ನ ಇಲ್ಲಾಗ ಏರ ಬೈದೇರ ಸೊ ಆರ್ ಈರ್ನ ಒಂಜಿ ಅಟಿಲ್ ಕೋಣೆಗ್ ಪೋದು ಈರ್ನ ಎದುರು ಅಟ್ಲೀಸ್ಟ್ ಎದುರು ಅಂದ ತೀರೆ ಗೊತ್ತಾಂಡ್ ಈರ್ನ ಒಂಜಿ ದಾದ ಒಂಜಿ ಏನನ ಸೂಪ್ ಏನ ಮಲ್ದರ ಐತ ಉಲೈ ವಿಷ ಪಾಡ್ದು ಈರ್ನ ಫ್ಯಾಮಿಲಿ ದಕ್ಕಲೆ ಕೊರಂದಿಲ್ಲ ಇರ್ ಮನಿ ಪಂದ ಕುಲ್ವರ ಇಚ್ಚಿ ಅಟ್ಯಾಕ್ ಮಲ್ಪರ ಅವ್ ಜನಕ್ ಸೊ ಅಟ್ಯಾಕ್ ಮಲ್ಪುನಾಗ ಈರ್ ಬಿನಿ ಅವ್ ಜನನ್ ಕೆರ್ದು ಬುಂಡಲ ವೇದಶಾಸ್ತ್ರದಾದ ಪನ್ಪುನು ನೋ ಪಾಪ ಇಜ್ಜೈಟ್ ಓವೇ ಪಾಪ ತಾಗುಜಿ ದಾಯಿಗ ಈರ್ನ ಧರ್ಮ ದಾದ ಎತ್ತುಂಡು ಈರ್ನ ಫ್ಯಾಮಿಲಿನ ಕಾಪಾಡುನ ಈರವೆನ್ ಮಲ್ತಾರ್ ಸೊ ಅಂಚಾದಿರೆಗ್ ಓವೇ ಪಾಪ ತಾಗುಜಿ ಅಂದ ಬೋಡಂದೆ ಅತ್ ಮಲ್ಪುನ ಆಪತ್ ಕಾಲಡ್ ಕೆಲವರ ಏರ್ನಾಂಡಲ ಮರ್ಡ ಮಲ್ತಂಡಲ ಮಲ್ಲೇಜಿ ಅಂತ ಪನೊಂದಿತ್ತಾರ ಸೊ ಅಂಚಾಂಡ ದುರ್ಯೋಧನಲ ವಿಷ ಕೊರ್ದಿತ್ತ ಭೀಮಾಗ ಪಾಯ್ಸನ್ ಕೇಕ್ ರೈಟ್ ಐತ ಬೊಕ್ಕ ಎಲ್ಲಿ ಒಪ್ಪುನಾಗ ಅವಲ ದುರ್ಯೋಧನ ಬುದ್ಧಿ ತುಲ್ಲೆ ಎಲ್ಲಿ ಒಪ್ಪುನಾಗಲೆ ಆಯನ ಬುದ್ಧಿ ಅಂಚೈತನ್ ಬೇತಕ್ಲೆ ವಿಷ ಪಾಡ್ದು ಕೊರ್ಪುನ ಭೀಮನ್ ಕೆರ್ರೆ ನದಿಟ್ಟು ಪಾಡ್ದು ಬಿಡ್ಪುನ ಒಂಜಿ ಉಚ್ಚುನ್ ರೂಮ್ ದವ್ಲೆ ಬಿಡ್ಪುನ ಮಾತ ಟೈಪ್ ದಾಯ ಮಲ್ತೆ ದುರ್ಯೋಧನ ಭೀಮನ್ ಕೆರ್ರೆ ರೈಟ್ ಐತ ಬೊಕ್ಕ ಏರ್ ಬೇತಕ್ಲ ಇಲ್ಲಾಗ ಥೂ ಪಾಡುವೆರು ಬೊಕ್ಕ ಬೇತಕ್ಲೆನ್ ಡೆಡ್ಲಿ ವೆಪನ್ ಒಂಜಿ ಶಸ್ತ್ರಡ್ ಅಂಚಿನ ಒಂಜಿ ಅಪಾಯಕಾರಿ ಶಸ್ತ್ರಡ್ ಕೆರ್ರೆ ಇನ್ನೋಸೆಂಟ್ ಜನಕ್ಲೆನ್ ಕೆರ್ರೆ ಪೋನಾಗ ದಟ್ ಈಸ್ ಆಲ್ಸೋ ರಾಂಗ್ ಮತ್ತೆ ಪಾಂಡವನಕ್ಲ್ ಜೆತ್ತುದುಪ್ಪುನಾಗ ಆಯೆ ಒಂಜಿ ಅಟ್ಯಾಕ್ ಮಲ್ಪೆರೆ ತೂದಿತ್ತೆ ಅವಲ ತಪ್ಪು ಬೊಕ್ಕ ಥೀಫ್ ಬೇತಕ್ಲ ಒಂಜಿ ಕಂಡದು ಪೋಪುನ ರೈಟ್ ಶಕುನಿನ ಹೆಲ್ಪ್ ಗೆತ್ತ ಪಗಡೆ ಆಟಾಡ್ ಬೋಡಂದೆ ರೈಟ್ ಶಕುನಿನ ಪಗಡೆ ನಮಗ್ ಗೊತ್ತುಂಡು ಮಾಯಾವಿ ಪಗಡೆ ಇತ್ತಂಡು ಸೊ ಬೋಡಂದೆ ಅಕಲ್ನ ಒಂಜಿ ಆಸ್ತಿನ್ ಆಕ್ಚುಲಿ ವಿನ್ ಆಯರ ಇತ್ತೇರ್ ಅಕಲ್ ಆಂಡ ಬೋಡಂದೆ ಕಂಡದು ಪೋಪಿನ ದಟ್ ಈಸ್ ಥೀಫ್ ರಾಬರಿ ಐತ ಬೊಕ್ಕ ಆಕ್ಯುಪೈ ಅನದರ್ಸ್ ಲ್ಯಾಂಡ್ ಪಾಂಡವನ ಅಕ್ಕಲ್ಲೇನ ಒಂಜಿ ಹಸ್ತಿನಾಪುರ ಆವಡಿತ್ತು ಬಟ್ ಕೌರವನ ಅಕ್ಕಲ್ಗೆ ತೊಂದಿರುತ್ತೆ ಬೊಕ್ಕ ಕಿಡ್ನಾಪ್ಸ್ ಅನದರ್ಸ್ ವೈಫ್ ಬೇತಕ್ಲ ಒಂಜಿ ಬೊಡದಿನ್ ರೈಟ್ ಫಸ್ಟ್ ಗ ಅಲೆನ್ ಇನ್ಸಲ್ಟ್ ಮಲ್ತೇರು ಬೊಕ್ಕ ನೆಕ್ಸ್ಟ್ ಅಟೆಂಪ್ಟ್ ಮಲ್ತೇರು ಜಯದ್ರಥನ್ ಕಡ ಕುಡ್ದು ಅಲೆನ್ ಕಿಡ್ನಾಪ್ ಮಲ್ಪೆರಲ್ಲ ಮಲ್ತೇರು ಬೊಕ್ಕ ನಮಗ್ ಗೊತ್ತುಂಡು ಅರ್ಜುನ ಪೋದು ಹೆಲ್ಪ್ ಮಲ್ತೀನಿ ಸೊ ನಮಕ್ ಒಂದು ಮಾತ್ ಆಜಿ ಟೈಪ್ ದ ಅಗ್ರೆಸರ್ ಮಲ್ಪ ಕೊಡ್ತೇರೆ ಅವ್ ಆಜಿ ಟೈಪ್ ಇಲ್ಲ ದುರ್ಯೋಧನ ಮಲ್ತೆ ನನಲ ಲಿಸ್ಟ್ ಜಾಸ್ತಿ ಉಂಡು ಸೊ ಅಂಚಿನ ಒಂಜಿ ಜನಕ್ ಯುದ್ಧ ಮಲ್ತದ ಬುಡ್ಲೆ ಕೆರ್ಪುನ ಇಮಿಡಿಯೇಟ್ ಕೆರೋಡಿತ್ತುಂಡಕ್ ಆಂಡಲ ಪಾಂಡವನಕ್ ವೆರಿ ಕಂಪ್ಯಾಷನೇಟ್ ಅಕಲ್ ಪಂಡರ ಬುಡ್ಚಿ ಮಲ್ಲೇಜಿ ಸುಧಾರ್ವೆ ಅಂತ ಸುಧಾರ್ತಿಜೆ ಒಕ್ಕ ಕೃಷ್ಣಗೆ ತಡೆಯರಾತಿಜೆ ಈಗ ಕೃಷ್ಣನ ಡಿವೋಟೀಸ್ ಪಾಂಡವನಕಲ್ ದ್ರೌಪದಿ ಕೃಷ್ಣನ ಭಕ್ತೆ ಅಲ್ ಸೊ ಅಲೆಗಾತ್ ಇನ್ಸಲ್ಟ್ ಅನ್ನಗ ಪಾಂಡವನಕ್ಲೆಗಾತ್ ಇನ್ಸಲ್ಟ್ ಅನ್ನಗ ಭೀಮಗಾತ್ ಇನ್ಸಲ್ಟ್ ಅನ್ನಗ ಭೀಮ ಪಂಡೇರ ಹನುಮಂತ ಸೊ ಅಯಗಾತ್ ಇನ್ಸಲ್ಟ್ ಅನ್ನಗ ಭಗವಂತ ಮನಿ ಪಂದ ಕುಲ್ವರ ಇತ್ತ ಪಂಡರ್ ಆಂಡಿತ್ ಆತಿನ ಆಂಡ್ ನನ ಯುದ್ಧ ಮಲ್ತೇನ್ ಕೆರೋಡೆ ಎಂಚಾಂಡಲ ಕೆರೋಡ್ ದಾಯ್ ಪಂಡ ಐ ಉಪ್ಪೆನನೆ ಬಲ್ಲಿ ನನ್ನ ಈತ ಮಾತ ಸೈಸಿನ ಯಾವು ಸೊ ಐಕೋಸ್ಕರ ಭಗವಂತಗ್ ಮಹಾಭಾರತ ಬೋಡಿತ್ತಂಡ ದಾಯಿಗ್ ಆತ ಸೈಸೇರ್ ಪಾಂಡವನಕ್ಕಲ್ ದುರ್ಯೋಧನನ ಆತ ಒಂಜಿ ಟಾರ್ಚರ್ ನ ಸೈಸೇರ್ ಪಾಂಡವನಕ್ಕಲ್ ವರಲ ಕೃಷ್ಣಡ ಪೋದ್ ಕಂಪ್ಲೇಂಟ್ ಮಲ್ತಿಜರ್ ದಟ್ ಈಸ್ ದ ಸ್ಪೆಷಾಲಿಟಿ ಆತ ಸೈಸುನಾಗಲ ಅಕಲ್ ವರಲ ಪೋದು ಕೃಷ್ಣಡ ಕಂಪ್ಲೇಂಟ್ ಮಲ್ತಿಜರ್ ಕೃಷ್ಣ ದುರ್ಯೋಧನ ಅಂಚ ಮಲ್ತೆ ನೆವರ್ ನಮ ಒಲ್ಪಲ ಮಹಾಭಾರತ ಉಂಚಿನ ತೂಪು ಜನಮ ಪಾಂಡವನ ಅಕ್ಕಲ್ ಪೋದು ಕೃಷ್ಣನ ಅಲ್ಪ ಕಂಪ್ಲೇಂಟ್ ಮಲ್ತಿನ ಅಕಲ್ ಸೈಸೊಂದಿತ್ತಾರ ಅವೆನ್ ಕೃಷ್ಣ ಐಟ್ ಮೆಲ್ಟಾಯರ್ ಕೃಷ್ಣ ಅವೆನ್ ತೂದು ಮೆಲ್ಟಾಯರ್ ಅಕ್ಕಲ್ ಪಂಡರ್ ಮುಂದೇನ ಡಿವೋಟೀಸ್ ನಕ್ಕಲ್ ಸೊ ಅಂಚಾದ್ ಅವ್ ಯುದ್ಧ ಬೋಡಿತ್ತುಂಡು ಒಂದು ಅಧರ್ಮದಾದ ಉಂತಾ ಓಡಿತ್ತುಂಡ ಕೃಷ್ಣಗ್ ಆಯ್ನ ಡಿವೋಟೀಸ್ ಅನ್ನು ಕಾಪಾಡೋದಿತ್ತು ಐಕೋಸ್ಕರ ಒಂದು ಯುದ್ಧ ಆಣ್ ಸೊ ಐಕೋಸ್ಕರ ಇತ್ತ ಫಸ್ಟ್ ಕೌರವನಕ್ಕಲ್ ಶಂಕನಾದನ್ ಮಲ್ತಾರ ಆಯ್ತ ಬೊಕ್ಕ ಪಾಂಡವನಕ್ಕಲ್ ಶಂಕನಾದ ಮಲ್ತಾರ ಆಂಡ ಪಾಂಡವನಕ್ಕಲ್ ಶಂಕನಾದ ಮಲ್ಪುನಾಗ ಎಸ್ ಕೃಷ್ಣನ ಶಂಕವು ಉದಾಹರಣೆಂಚಿನ ಪಾಂಚಜನ್ಯ ಬೊಕ್ಕ
ಅಂತ್ಯಜನ್ಯ ಅರ್ಜುನನ ದೇವದತ್ತ ದೇವದತ್ತ. ಬೊಕ್ಕ ಭೀಮನ ಅನಂತ ವಿಜಯ. ಭೀಮನ ಭೀಮನ ಪೌಂಡ್ರ. ವೆರಿ ಗುಡ್. ಯುಧಿಷ್ಠಿರನ ಅನಂತ ವಿಜಯ. ಬೊಕ್ಕ ನಕುಲ ಸಹದೇವ ಸುಘೋಷ ಸುಘೋಷ ಮಣಿಪುಷ್ಪಕ. ಎಸ್. ಸೊ ಪಾಂಡವ ನಕಲ್ಯ ಸ್ಪೆಷಲಿ ಕೃಷ್ಣ ಆರ್ನ ಒಂಜಿ ಶಂಕನಾದ ಮಲ್ಪನಾಗ ಕೌರವ ನಕಲ್ನ ಹೃದಯ ವರ ಅಡಿಮೇಲಾಣ ದಾಯಗ್ ಬಿಕಾಸ್ ಅಕಲ್ ಅಧರ್ಮದ ಸೈಡ್ ಇರುತ್ತೆ. ಕೃಷ್ಣ ಧರ್ಮದ ಕೃಷ್ಣಸ್ತು ಆರ್ ಭಗವಂತ ಬೊಕ್ಕ ಭಗವತ್ ಪ್ರಣೀತಂ ನಾನ್ ಧರ್ಮಸ್ತು ಸಾಕ್ಷಾತ್ ಭಗವತ್ ಪ್ರಣೀತಂ ಧರ್ಮ ಪಂಡ ಭಗವಂತನೇ. ಸೊ ಭಗವಂತ ಮುಲ್ಪ ಶಂಕನಾದ ಮಲ್ಪುನಾಗ ಅಧರ್ಮಿನ ಕ್ಲುಂಪರೆ ಸಾಧ್ಯ ಐಕೋಸ್ಕರ ನಮ್ಮ ಪನ್ಪತುಲೆ ಏಪಲ ಎಡ್ಡೆ ಕಾರ್ಯ ಮಲ್ಪುನ ದುಂಬು ಶಂಕನಾದ ಮಲ್ಪುಲೆ ಅಂದ್ ರೈಟ್. ಇಲ್ಲಾಡ್ ನಮ್ಮ ದೀಪ ಪೊತ್ತ ಬೊಕ ಶಂಕನಾದ ಮಲ್ಪೊಡು ಲೈಕ್ ಅಧರ್ಮದಾದ ಉಂಡ ಪೋಪುಂಡು. ಸೊ ನಮ್ಮ ಹೃದಯದ ಉಲೈತಿನ ಅಧರ್ಮನ್ ನಮ್ಮ ವಾಶ್ ಮಲ್ಪೊಡು, ಕ್ಲೀನ್ ಮಲ್ಪೊಡು. ಹರೇ ಕೃಷ್ಣ ಮಹಾಮಂತ್ರದ ಒಂಜಿ ಧ್ವನಿನ್ ನಮ್ಮ ಏಪಲ ದಿನೊಲಕ್ಕೆ ಎಂಡ ಕ್ಲೀನ್ ಹಾಕೊಂಡು ಸಂಚ ಕೆಲವು ಮತ್ತೆ ವಿಕ್ಟರಿ ಸೈನ್ಸ್ ಉಂಡು ಏರ್ ಪನ್ಪೆರ್. ಎಸ್ ನಮ್ಮ ಮಾತೆರೆಲ್ಲ ಗೊತ್ತುಂಡು ಮಹಾಭಾರತ ವಿನ್ ಆಯಿನ ಪಾಂಡವನಕ್. ಸೊ ಈತ್ ಫಸ್ಟ್ ಚಾಪ್ಟರ್ ನಮ್ಮ ಈತ್ ಮಾತಕ್ಕೆಂದ ಸೊ ಉಂದೆಡ್ದು ಕೆಲವು ಸೈನ್ ದಾದ ಉಂಡು ಅಕಲ್ ವಿನ್ ಆಪೆರ್ ಪನ್ಪಿನ ಒಂಜಿ ಚಿಹ್ನೆ ಸ್ವಲ್ಪ ಮಾತ ತಿಕ್ಕೊಂಡಿರೇಗ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ಅಗ್ನಿದೇವಡು ಸಿಕ್ಕಿನ ರಥ, ಆನೆ ಮೋಕ್ಷ ದೇಶದ ಧ್ವಜ, ಶಿಖಂಡು, ಶಂಖನಾದ, ಲಕ್ಷ್ಮೀ ಗಾಂಡೀವ, ಲಕ್ಷ್ಮೀ ಪೇರು, ಕೃಷ್ಣ ಭಗವಂತ, ಋಷಿಕೇಶ. ವೆರಿ ಗುಡ್. ಓಕೆ. ಸೊ ಎಸ್ ಫಸ್ಟ್ ಒನ್ ಧರ್ಮಕ್ಷೇತ್ರ ಸ್ಟಾರ್ಟಿಂಗ್ ಬೊಕ್ಕ ಡಿವೈನ್ ಚಾರಿಯಟ್ ಮ್ಯೂಟ್ ಮಲ್ಪುಲೆ. ಡಿವೈನ್ ಚಾರಿಯಟ್ ಪಂಡ ಅಗ್ನಿದೇವ ಕೊರ್ತಿನ ಒಂದು ಚಾರಿಯಟ್ ದಾದ ಉಂಡು ಅವ್ ಮಾತ ಕೊಡ್ಡಿಡ್ದ ಅರ್ಜುನ ಪ್ರೊಟೆಕ್ಷನ್ ಕೊರೊಂದಿತ್ತಂಡ್ ಐತ ಬೊಕ್ಕ ಕಪಿಧ್ವಜ ನಮಗ್ ಗೊತ್ತು ಪೋದು ಮಿತ್ ಕಪಿಧ್ವಜ ತೋಜೊಂದುಂಡು. ಮತ್ತೆ ನಾವ್ ಹನುಮಂತ ಸ್ವತಃ ಉಲ್ಲೆರ್ ಅರ್ಜುನನ ಒಂಜಿ ರಥತ ಮಿತ್. ಐತ ಬೊಕ್ಕ ಶಂಕನಾದ ಐತೆ ಅನ್ ಪಂಡೆ. ಐತ ಬೊಕ್ಕ ಗಾಂಡೀವ ಕೃಷ್ಣ ಅರ್ಜುನನ ಒಂಜಿ ಅಸ್ತ್ರ ಪಾಶುಪತಾಸ್ತ್ರದ ಸಮಾನವಾತಿನ. ಬೊಕ್ಕ ತೆಕ್ತ ಜೀವಿತ ಪಂಡ ದುರ್ಯೋಧನನ ಬಾಯ್ದು ಪೋತಿನ ಅಪಶಬ್ದಾವ್. ಐತ ಬೊಕ್ಕ ಒಂದು ಮೋಕ್ಷದ ಏಕಾದಶಿತ ದಿನ ಪಂತಿನ ಬೊಕ್ಕ ಭಾಗ್ಯಲಕ್ಷ್ಮಿ ಸ್ವತ ಉಲ್ಲೆರ್. ಸೊ ಭಾಗ್ಯಲಕ್ಷ್ಮಿ ಅಲ್ಪ ಉಲ್ಲೆರ್ ಅಲ್ಪ ಕೃಷ್ಣ ಸ್ವತ ಉಪ್ಪೇರ್. ಸೊ ಋಷಿಕ ಈಶಾ ಕೃಷ್ಣಲ ಉಪ್ಪೇರ್. ಇತ್ತೆ ಅರ್ಜುನ ಪನ್ಪೇರ್ ಎನ್ನ ರಥನ್ ರಡ್ಡ್ ಸೇನೆದ ಮಿಡಲ್ದು ಪೋದು ಅಂತಲ ಅಪಗಾರ ಏರ್ನ ದುಂಬು ಪೋದು ಅಂತಾವೇರ್ ರಥನ್ ದ್ರೋಣ ದಾಯಿಗ್ ಭೀಷ್ಮ, ದ್ರೋಣ, ಗುರು ಪಂಡ ಬಾರಿ ಉಂದ ರಾಜ್ಯರ ಅದಕ್ಕೆ ಅವು ತೂದಾಯ್ ಬೊಕ್ಕ ಅರ್ಜುನಗ್ ದಾದ ಅಂಡ್ ಮನಸ್ ವಿಚಲಿತ ಅಂಡರೆ ಹೃದಯ ಮರಿತಾಣರು. ಸೊ ಫುಲ್ ಅಂಗ ಶೇಖಾರ ಸ್ಟಾರ್ಟ್ ಅಂಡ್ ಬೊಕ್ಕ ರೋಮ ಮಾತ ಉಂಟದ ಸ್ಟಾರ್ಟ್ ಅಂಡ್ ಬೊಕ್ಕ ಬಾಯಿ ಮಾತ ಡ್ರೈಯರ್ ಸ್ಟಾರ್ಟ್ ಅಂಡ್ ಸೊ ಮಾತ ಒಂಜಿ ಪ್ರಾಕ್ಟಿಕಲ್ ಎಕ್ಸಾಂಪಲ್ ಕೊರೋಡ ಸ್ಟೇಜ್ ಫಿಯರ್ ಉಪ್ಪುನಾಗ ಎಂಚ ಉಪ್ಪು ನಮಕ್. ಸೊ ಅಂಚನೆ ಆಯ್ರ ಸ್ಟಾರ್ಟ್ ಅಂಡ್ ಅರ್ಜುನ. ಓಕೆ. ಸೊ ಅವಾಯ್ ಬೊಕ್ಕ ಕೆಲವು ಮಾತ ರೀಸನ್ಸ್ ಕೊರ್ಪೇರ ಅರ್ಜುನ ಕಂಪ್ಯಾಷನ್ ಎಂಜಾಯ್ಮೆಂಟ್ ಇನ್ ಫ್ಯಾಮಿಲಿ ಟ್ರೆಡಿಷನ್ ಬಗ್ಗೆ ಇನ್ಸ್ಟಿಟ್ಯೂಷನ್ ಪಂಡ ಫಸ್ಟ್ ಕರುಣೆದ ಬಗ್ಗೆ ಅನ್ಪೇರ್. ಆತ್ ಬಂದ್ ಅರ್ಜುನನ ಕಣ್ಣುಡ್ ನೀರ್ ಬರ್ರೆ ಸ್ಟಾರ್ಟ್ ಆಪುಂಡು. ಒಂದು ನೀರ್ ಪೋಡಿಗೆಡ್ದತ್ ಓ ಅರ್ ಕೃಷ್ಣ ಎಂಕ ಅಸ್ತ್ರ ಬುಡ್ಪೆರ ಗೊತ್ತು ಜಿ ಅಂದತ್ ಅರ್ಜುನ ಬುಲ್ಪುನ ಒಯ್ಕ್ ಸಾಫ್ಟ್ ಅಂಡ್ ಎಸ್ ಆನ ಹಾರ್ಟ್ ಸಾಫ್ಟ್ ಅಂಡ್ ಎನ್ನ ರಿಲೇಟಿವ್ಸ್ ಅಂತ ಬಂದ್ ಆಂಡಲ ಮತ್ತು ಪಾರ್ ಖಾಲಿ ಭೌತಿಕ ಒಂಜಿ ನೆಟ್ ಮಾತ್ರ ತೂವೊಂದುಲ್ಲೆರ್ ಪಂಡ ಎನ್ನ ಗುರು ಎನ್ನ ರಿಲೇಟಿವ್ಸ್ ಆಧ್ಯಾತ್ಮಿಕ ಆದ ತೂವೊಂದಿತ್ತು ಐಕ್ ಕೆಲವು ಎಕ್ಸಾಂಪಲ್ ನಮ್ಮ ತೂಕ ಐತೆ. ಫಸ್ಟ್ ಅರ್ಜುನ ಪನ್ಪೆರೆ ಕೃಷ್ಣ ಎನ್ನ ಒಂಜಿ ಸ್ವಜನಂ ಎನ್ನ ರಿಲೇಟಿವ್ಸ್ ಉಲ್ಲೆರ್ ಅಂಚಾದ್ ಎಂಕ್
ಫೈಟಿಂಗ್ ಮಲ್ಪುನ ಇಷ್ಟ ಇಜ್ಜಿ ಎನ್ನ ರಿಲೇಟಿವ್ಸ್ ಏತ್ ಜನ ಉಲ್ಲೆರ್ ಅಕಲ್ನ ರಿಲೇಟಿವ್ಸ್ ಒಟ್ಟು ಫೈಟ್ ಮಲ್ಪೆರ್ ಎಂಕ್ ಆಪುಜಿ ಅಂಚ ಮಲ್ಪೆರ ನೆಕ್ಸ್ಟ್ ಆರ್ ಪಂಡ ಶ್ರೇಯ ಪಂಡ ಇಂಚಿನ ಸುಖ ತಿಕ್ಕೊಂಡು ಫೈಟ್ ಮಲ್ತ್ ರಾಜ್ಯ ತಿಕ್ಕುಂಡಲ ಇಂಚಿನ ಸುಖ ತಿಕ್ಕುಂಡು ಎಂಕ್ ದಾಯ ಪಂಡ ಭೌತಿಕ ಜಗತ್ತಡ್ ಸುಖ ಪಂಡ ಎಂಚಿನ ಬೇತೆಕಲ್ನ ಒಟ್ಟು ಎಂಜಾಯ್ ಮಲ್ಪುನ ರೈಟ್. ಮತ್ತೆ ಕೃಷ್ಣ ಸ್ವತಃ ಪನೊಂದುಲ್ಲೆರ್ ಯುದ್ಧ ಮಲ್ಪು ಅಂದ್ ಆಧ್ಯಾತ್ಮಿಕ ಸುಖ ಎಂಚ ಕೃಷ್ಣನ ಇಚ್ಛೆದ ಪ್ರಕಾರ ಮಲ್ತನ ನಮಕ್ ಸುಖ ಅನ್ಪುಂಡು. ಆಂಡ ಇತ್ತೆ ಅರ್ಜುನನ ಒಂಜಿ ದಾದ ಇತ್ತುಂಡ ಥಾಟ್ ಆರ್ ಪನ್ಪೆರ್ ಆರ್ನ ಒಂಜಿ ಥಾಟ್ ಭೌತಿಕ ಜಗತ್ತದ ಮಿತ್ತಿತ್ತು. ಭೌತಿಕ ಜಗತ್ತುಡ್ ಎಂಚ ಪಂಡ ನಮ್ಮ ಸುಖ ಬೇತೆಕ್ಲೆ ತೊಚ್ಪಾವುನ್ನ ರೈಟ್. ಓ ಇರೆ ಗೊತ್ತುಂಡ ಇನಿ ಎನ್ನ ಯಾನ್ ಒಂದು ಬಸ್ ಒಂದು ಕಾರ್ ಬತ್ತೆ ಅವು ಎನ್ನ ಆತ್ ಕಾಸ್ಟ್ ದ ಅವು ಉಂಡು ಆಸ್ತಿ ಉಂಡು ಎಂಡ ಈತ್ ಆಸ್ತಿ ಉಂಡು. ಸೊ ನಮ್ಮ ಬೇತೆಕ್ಲೆಗ್ ತೊಚ್ಪಾರ್ ಸ್ಪೆಷಲಿ ನಮ್ಮ ರಿಲೇಟಿವ್ಸ್ ನಕ್ಲೆಗ್ ತೊಚ್ಪಾಯರ ನಮಕ್ ಖುಷಿ ಆಪುಂಡು. ಸೊ ಸಿಮಿಲರ್ಲಿ ಅರ್ಜುನಲ ಪನೊಂದುಲ್ಲೆ ಎಂಕ್ ರಾಜ್ಯ ತಿಕ್ಕುಂಡು ಆಂಡ ಇನ್ನ ರಿಲೇಟಿವ್ಸ್ ಇಜ್ಜಿಂಡ ಏನ್ ಖುಷಿ ಅಂಚ ಮಲ್ಪರೆ ಸಾಧ್ಯ ಉಂಡು. ಅಯೇಗ್ ಕೃಷ್ಣನ ಖುಷಿತ ಮಿತ್ತ ಇತ್ತೆ ಕಾನ್ಸಂಟ್ರೇಷನ್ ಇಜ್ಜಿ ಅರ್ಜುನಕ್. ಓ ಅರ್ಜುನ ಕೃಷ್ಣ ಸಂವಾದ್ ಪನೊಂದುಲೆರ್ ಧರ್ಮದ ಸ್ಥಾಪನೆ ಮಲ್ಪೊಡು ಅವು ಮನಸ್ಸುಡಿಜ್ಜಿ. ಸೊ ಮುಲ್ಪ ತೂವಲಿ ಆಯ ಇಂಡಿವಿಜುವಲ್ ಆದ್ ಆ ಯೋಚನೆ ಮಲ್ತೊಂದುಲ್ಲೆ ಐತ ಬೊಕ್ಕ ಪನ್ಪೆ ಪಾಪ ಬರ್ಪುಂಡು ಅಂತ. ಸೊ ಮುಲ್ಪ ಭಗವಂತ ಪಾಪ ಪುಣ್ಯ ನೀನ್ ಏರ್ ತೂಪಿನ ಭಗವಂತ ತೂಪಿನ. ಸೊ ಮುಲ್ಪ ಭಗವಂತ ಸ್ವತಃ ಪನೊಂದುಲ್ಲೆರ್ ಯುದ್ಧ ಮಲ್ಪು ಅಂದ್ ಬೊಕ್ಕ ಇಂಚಿನ ಪಾಪದ ವಿಷಯ. ಸೊ ಅರ್ಜುನ ಅವ್ಲ ತಪ್ಪು ಡೈರೆಕ್ಷನ್ ಪೋಂದುಲ್ಲೆ ಆಯ ಪನ್ಪೆ ಎನ್ನ ರಿಲೇಟಿವ್ಸ್ ಕೆರಂಡ ಹಿಂಗ್ ಪಾಪ ಬರ್ಪುಂಡು ಅಂತ. ಸೊ ಅವು ಆಕ್ಚುಲಿ ಅವ್ರ ಸಾಧ್ಯಚಿ ದೈಗ್ ಭಗವಂತ ಧರ್ಮದ ಒಂಜಿ ಸಾಕ್ಷಾತ್ ರೂಪ ಭಗವಂತ. ಸೊ ಭಗವಂತ ಬಂದಿನ ನಮಕ್ ಎಂಡ ಅವು ಪಾಪಲ ಬರ್ಪುಜಿ ರೈಟ್. ಬೊಕ್ಕಾರ್ ಪನ್ಪೆರ್ ಕುಲಕ್ಷಯ ಎನ್ನ ಕುಲನ್ ಧರ್ಮ ನಾಶ ಆಪುಂಡು ಅಂದ್. ಆಂಡ ರಿಯಾಲಿಟಿ ಇಡ್ತೂಲೆ ಬಿನಿ ದುರ್ಯೋಧನ ರಾಜ ಅಂಡ ಅಲ್ಪ ಕುಲಧರ್ಮ ನಾಶ ಆಪುಂಡ ಸರ್ವನಾಶ ಆಪುಂಡು ರೈಟ್. ಅವ ಯುಧಿಷ್ಠಿರ ರಾಜ ಅಂಡ ಅಲ್ಪ ಕುಲಧರ್ಮ ಸನಾತನವಾದುಪ್ಪುಂಡು. ಸೊ ಮುಲ್ಪ ಅರ್ಜುನ ಉಂದುಲ ತಪ್ಪು ಏನೊಂದುಲ್ಲ ಮುಲ್ಪಲಾಯ ತಪ್ಪು ರೀಸನ್ ಕೊರೊಂದುಲ್ಲ ರೈಟ್. ಆಯ ಪನ್ಪೆ ಕುಲಧರ್ಮ ನಾಶ ಆಪುಂಡು ಮಾತೆರ್ಲ ಸೈತುಂಡ ಬೊಕ್ಕ ದುಂಬುದ ಜನರೇಷನ್ ಏರ್ ತೂಪೇರ್ ಮಾತೆರ್ಲ ಮುಲ್ಪ ಸೈತುಂಡ ಅಂತ. ಆಯ್ತ ಬೊಕ್ಕ ಆಯ ಪನ್ಪೆ ಎಂಕ್ ಯಾನ್ ಅಕ್ಲೇನ್ ಕೆರೋಡ ಅಕ್ಲೇನನ್ ಕೆರೋಡ ಹೆಂಗ್ ಗೊತ್ತಾ ಮುಂಚೆ ಒಂಜಿ ನಮ ತೂವಲಿ ಮುಲ್ಪ ಎಟ್ ದ ಎಂಡ್ ಒಂಜಿ ತೂವಲಿ ಅರ್ಜುನದಾದ ಉಂಡು ಐ ಸಾಫ್ಟ್ ಹಾರ್ಟ್. ನಾವು ಭಕ್ತಿ ಮಲ್ತಂಡ ನಮ್ಮ ಹೃದಯದಾದ ಒಂಜಿ ಸಾಫ್ಟ್ ಆಪುಂಡು. ಆಂಡ ಮುಲ್ಪ ನಮ್ಮ ನೆನೊಂಜಿ ತೂವಲಿ ಎಂಚ ಪಂಡ ಅರ್ಜುನ ತಪ್ಪದ್ ತೆರಿಯೊಂದುಲ್ಲೆ ಒಂದನ್ ಐಕೋಸ್ಕರ ಎಲ್ಲೆದ್ ಚಾಪ್ಟರ್ ಸೆಕೆಂಡ್ ಚಾಪ್ಟರ್ ಕೃಷ್ಣ ಐಕ್ ಸರಿಯಾತಿನ ಮಾರ್ಗಡ್ಗೆ ತೊಂದ್ ಪೋಪೆರ್. ಸೊ ಸೆಕೆಂಡ್ ಚಾಪ್ಟರ್ ದಾದ ಉಂಡು ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ಒಂದು ಐನ್ ರೀಸನ್ಸ್ ದಾದ ಉಂಡು ಅವೇನ್ ಇಮ್ಮಿಡಿಯೇಟ್ ಆದ ಕೃಷ್ಣ ನಾಶ ಮಲ್ತ್ ಬಿಡ್ತಾರ. ಬೊಕ್ಕ ಅರ್ಜುನ ಭೌತಿಕ ಲೆವೆಲ್ ಹಿಡ್ದು ಆಧ್ಯಾತ್ಮಿಕ ಲೆವೆಲ್ ತೊಂದ್ ಪೋಪೇರ್ ಕೃಷ್ಣ. ಆಯತ್ತೆ ಎನ್ನ ರಿಲೇಟಿವ್ಸ್ ಎನ್ನ ಅನ್ಪನೊಂದುಲ್ಲ ಎಲ್ಲೆದ ಚಾಪ್ಟರ್ ಕೃಷ್ಣ ಆಯಗ್ ಒಂದು ಭೌತಿಕ ಜಗತ್ತಡ್ದ ಆಧ್ಯಾತ್ಮಿಕ ಜಗತ್ತಿಗೆ ಎಂಚ ಬರೋಡು ಅವೇನ್ ಪನೊಂದುಲ್ಲ. ಸೊ ನಮ್ಮ ಅರ್ಜುನ ಲೆಕ್ಕ ಇತ್ತ. ಸೊ ನಮಕ್ ದಾಲ ಗೊತ್ತಾಂದಿಚ್ಚಿ ಅರ್ಜುನಾಗ್ ಒಂಜಿ ಪ್ರಾಬ್ಲಮ್ ಬತ್ತಂಡು ಐಕೋಸ್ಕರ ಫುಲ್ ಯುದ್ಧನೇ ಆಯ್ ಉಂತಾಯ ನಮಕ್ ಏತ್ ಪ್ರಾಬ್ಲಮ್ಸ್ ಬರ್ಪುಂಡು ನಮ್ಮ ಕೃಷ್ಣನ ಎದುರ್ಲ ಪೋಪುಜ ನಮ್ಮ ಏನು ಐ ಕ್ಯಾನ್ ಸಾಲ್ವ್ ಮೈ ಸೆಲ್ಫ್. ಸೊ ಮುಲ್ಪ ನಮ್ಮ ತೂವಲಿ ನಮ್ಮ ಕೃಷ್ಣನ ಒಂಜಿ ಆಸರೆಗೆ ತೊಂಡ ಮಾತ್ರ ನಮಕ್ ದುಂಬು ಭಗವತ್ ಪ್ರಾಪ್ತಿ ಆವ್ರೆ ಸಾಧ್ಯ ಉಂಡು. ಅವು ನಮ್ಮ ದಾದ ಸದ್ಗತಿ ಮೋಕ್ಷ ಅಂದ್ ಮಾತ ಪನ್ಪ ಅವು ಈಸಿ ಅಂತ ತೋಜುಂಡ ಅಂದ್ ಈಸಿ ಅತ್ ಸೈತಿ ಕೂಡ್ಲೆ ಮಾತೆರೆಗ್ಲ ಮೋಕ್ಷ ರೆಸ್ಟ್ ಇನ್ ಪೀಸ್ ಆಪುಜಿ. ಇಟ್ಸ್ ನಾಟ್ ದೇರ್. ಎಲ್ಲದ ಚಾಪ್ಟರ್ ಕೃಷ್ಣ ಪನ್ಪೇರ್ ನಮ್ಮ ಒಲ್ಪ ಪೋಪ ದಾದ ಆಪುಂಡ್ ನಮಕ್ ನಮ್ಮ ಏರ್ ಆಕ್ಚುಲಿ. ಸೊ ನಮ್ಮ ನಿಜವಾದ ಮೋಕ್ಷ ನಿಜವಾದ ಸದ್ಗತಿ ತಿಕ್ಕೊಡಾಂಡ ನಮಕ್ ಫಸ್ಟ್ ಶಾಸ್ತ್ರನ ಅರ್ಥ ಮಲ್ಪೊನೋಡ್ ನಮ್ಮ ಐಕೋಸ್ಕರ ಪ್ರಭುಪಾದ್ ಬರೆತಿನ ಪುಸ್ತಕ ಈಸಿ ಆದ ನಮಕ್ ಅರ್ಥ ಆಪುಂಡ್. ಸೊ ಮಾತೆರ್ಲ ದಯ ಮಲ್ತ್ ಒಂದು 12 ಕ್ಲಾಸ್ಗ್ಲ ಜಾಯಿನ್ ಆಲೆ ಬೊಕ ನಿಕ್ಲೆ ಮಾತ ಒಂಜಿ ಡೌಟ್ಸ್ ದಾದ ಉಂಡು ಅವೆನ್ ಕೇಂದ್ ಒಂದನ್ನ ಸಾಲ್ವ್ ಮಲ್ಪೊಲಿ. ಓಕೆ ಎಸ್. ಹರೇ ಕೃಷ್ಣ. ಎರೆಗಾಂಡಲ ಪ್ರಶ್ನೆ ಇತ್ತು ಹ್ಯಾಂಡ್ ರೈಸ್ ಮಲ್ಪೊಲಿ.
ಇದು ಚಾಟ್ ಬಾಕ್ಸ್ ಬರೆಯಲ್ಲಿ. ಹರೇ ಕೃಷ್ಣ ಮಾತಾರೆಗ್ಲಾ. ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಹರೇ ಕೃಷ್ಣ. ವಾಂಛಾಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯಶ್ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ಅನಂತ ಕೋಟಿ ವೈಷ್ಣವ ಕಿ ಜೈ. ಶ್ರೀ ಪ್ರಭುಪಾದ ಕಿ ಜೈ. ಹರೇ ಕೃಷ್ಣ ಮಾತಾರೆಗ್ಲಾ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾರೆಗ್ಲಾ. ಹರಿ ಬೋಲ್. ಥ್ಯಾಂಕ್ ಯು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಧನ್ಯವಾದ ಮಾತಾಜಿ. ಹರೇ ಕೃಷ್ಣ. ಧನ್ಯವಾದ. ಧನ್ಯವಾದ. ಎಸ್ ಮಾತಾಡ್ಲಾ. ಒಂದ್ ನಿಮಿಷ ಒಂಜಿ ಪನ್ರೆತನ ಕಾಂಡ ಕಾಂಡ ನಮ್ಮ ಮಂಗಳಾರತಿ ಉಪ್ಪುಂಡು 4:00ಕ್. ಬೇತೆ ಲಿಂಕ್ ಮಾತಾಜಿ ಏಪಲ ಶೇರ್ ಮಲ್ಪೇರು ಗ್ರೂಪ್ ಐತ ಬೊಕ್ಕ 6 ಗಂಟೆಗೆ ಏಪಲ ಸೇಮ್ ಭಗವದ್ಗೀತಾ ಕ್ಲಾಸಸ್ ಉಪ್ಪುಂಡು. ಐತ ಬೊಕ್ಕ 7 ಗಂಟೆಗೆ ಭಾಗವತಂ ಕ್ಲಾಸಸ್ ಉಪ್ಪುಂಡು, ಶ್ರೀಮದ್ ಭಾಗವತಂ ಕ್ಲಾಸಸ್. ಐತ ಬೊಕ್ಕ ಒಂದ್ 2-3 ಗಂಟೆದ ಕ್ಲಾಸಸ್ ಉಪ್ಪುಂಡು. ಓಕೆ, ಸೊ ಮಾತೆಲ್ಲ ಬೆನಿಫಿಟ್ ಗೆತ್ತೊನ್ಲೆ 8th ಕ್ಲಾಸಸ್ ಆಪುಂಡು 8 ಕ್ಲಾಸಸ್ ಜಾಯಿನ್ ಆವಲ್ ನಿಕಲ್ ಓವೆ ಮಾತ ಫ್ರೀ ಕ್ಲಾಸಸ್. ಓಕೆ, ಸೇಮ್ ಲಿಂಕ್ ಉಪ್ಪುಂಡು. ಕಾಂಡ ಒಂಜಿ ಮಂಗಳಾರತಿ ಬೇತೆ ಲಿಂಕ್ ಉಪ್ಪುಂಡು. ಬಾಕಿ ಮಾತ ಕ್ಲಾಸಸ್ ಸೇಮ್ ಲಿಂಕ್. ಓಕೆ, ಹರೇ ಕೃಷ್ಣ ಮಾತಾರೆಗ್ಲಾ. ಥ್ಯಾಂಕ್ ಯು. ಹರೇ ಕೃಷ್ಣ.